ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಡಿಲ್ಲಿಡ್ ನಡುಪುನ ಈ ವರ್ಷದ ಸ್ವತಂತ್ರ ದಿನದ ಕಾರ್ಯಕ್ರಮಟ್ಟು ಪಾಲ್ದೊತ್ತುನರೆ ರಾಜ್ಯದ 4 PM ಶ್ರೀ ಶಾಲೆಲಿನ 4 ಜೋಕುಲು ಬೊಕ್ಕ ಬರವು ಕಲ್ಪನ 4 ವಿಶೇಷ ಅವಕಾಶ ತೆಗೆದಂಡು. ಡಿಲ್ಲಿಡ್ ಆಗಸ್ಟ್ 15 ನಡಪುನ ದೇಶದ ಸ್ವತಂತ್ರ ದಿನಾಚರಣೆದಾಲಿ ಇಸುಡು ಪಾಲ್ದೊತ್ತುನರೆ ರಾಜ್ಯದ 4 PM ಶ್ರೀ ಶಾಲೆಲಿನ 4 ಜೋಕುಲು ಬೊಕ್ಕ ಬರವು ಕಲ್ಪವನ 4 ವಿಶೇಷ ಅವಕಾಶ ತೆಗೆದಂಡು. ನೆಟ್ ಮೈಸೂರು ಶೈಕ್ಷಣಿಕ ವಿಭಾಗದ್ದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಒರ್ತಿ ಪೊಣ್ಣಗ ಬೊಕ್ಕ ಒರ್ತಿ ಟೀಚರ್ಗ್ ಪಾಲ್ದೊತ್ತುನರೆ ಅವಕಾಶ ವಿಶೇಷ ಲೆಪ್ಪು ಬೈದಂಡು. ಅಂಚನೆ ಕರ್ನಾಟಕದ ಆಜ್ ಪಂಚಾಯತ್ ಪೊಂಜೋ ಗುರ್ಕಾರ್ದಿಯರೆಗ್ಲ ಲೇಯ್ದೆರು ಐಟ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒರ್ತಿ ಉಲ್ಲೇರು. ಕುಡ್ಲ ಶಕ್ತಿನಗರ ನಾಲ್ಯ ಪದವು ಕುವೆಂಪು ಶತಮಾನೋತ್ಸವ ಉನ್ನತೀಕರಿಸಿದ ಮಾದರಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ 8ನೇ ಕ್ಲಾಸ್ದ ಪೊಣ್ಣು ಪೂರ್ವಿ ಯು ಶೆಟ್ಟಿ ಬೊಕ್ಕ ಟೀಚರ್ ಶ್ವೇತಾ ಕೆ ಮೊಕ್ಲೆಗ್ ಅಜಪ್ಪು ನಡೆತುಂಡು. ಪೂರ್ವಿ ಯು ಶೆಟ್ಟಿ ಶಕ್ತಿನಗರದ ಕಾರ್ಮಿಕ ಕಾಲೋನಿದ ಉಮೇಶ್ ಶೆಟ್ಟಿ ಬೊಕ್ಕ ಗೀತಾ ಮೊಕ್ಲೆನ ಮಗಲು. ಪಾಠ ಬೊಕ್ಕ ಪಾಠ ಹತ್ತಂದಿಕಾರೆಲೆಡು ಬಿರ್ಸೇದಿ ಆದಪ್ಪು ನಿರ್ದಾವ್ರ ಅಲೆಗ್ ಅವಕಾಶ ಕೊಡ್ತೇರು. ರಾಜ್ಯದ ಕಲಬುರಗಿ, ಬೆಂಗಳೂರು, ಬೆಳಗಾವಿ, ಮೈಸೂರು ಶೈಕ್ಷಣಿಕ ವಿಭಾಗದ್ದು ಒಟ್ಟು 8 ಜನ ರಾಜ್ಯದ ಪ್ರತಿನಿಧಿಲಾದ ಡಿಲ್ಲಿದಲ್ಲಿ ಸಿಡು ಪಾಲ್ದೊತ್ತುಂಡ್ವೆರು. ಗ್ರಾಮ ಪಂಚಾಯತ್ ಗುರ್ಕಾರ್ಲೆನ ನಿಲೆಟ್ ವಿಟ್ಲ ಪೆರುವಾಯಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ನಫೀಸಾ ಡಿಲ್ಲಿದ ಕೆಂಪು ಕೋಟೆಡ್ ನಡಪುನ ಸ್ವತಂತ್ರ ದಿನ ತಾಲಿ ಸಿಡು ವಿಶೇಷ ಬಿನ್ನೆರಾದ ಪಾಲ್ದೊತ್ತುಂಡ್ವೆರು. 6 ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಆದ 1 ವರ್ಷ ಆಂಡ್ ಕರಿನ ಸರ್ತಿ ಒತ್ತು ಗುರ್ಕಾರ್ದಿ ಆದಿತ್ತೆರು. ಒತ್ತು ಗುರ್ಕಾರ್ದಿ ಆದುಪ್ಪನಗ ಗಾಡಿ ಬುಡೊಂದು ಪೋದು ಕಜವು ದಕ್ಕನ ವಸ್ತುಲೇನು ಒಟ್ಟು ಮಲ್ತದ ಗುಮನ ವೈತುದೆರು. ಅರೆನ ಈ ಸೇವೆನು ಗುರ್ತ ಮಲ್ತದ ವರ್ಲ್ಡ್ ಯೂತ್ ಸ್ಕಿಲ್ ಡೇ ಲೆಕ್ಕೊಡು ಬೆಂಗಳೂರು ನಡತಿನ ಲೇಸಿಡು ಮುಖ್ಯಮಂತ್ರಿ ಮರ್ಯಾದೆ ಮಲ್ತದಿತ್ತೆರು. ರಾಜ್ಯ ಇನ್ಸ್ಟಿಟ್ಯೂಟ್ ಆಫ್ ರೂರಲ್ ಡೆವಲಪ್ಮೆಂಟ್ ಇನ್ ಸಾಲಿಡ್ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ದ ಸಂಪನ್ಮೂಲ ವ್ಯಕ್ತಿ ಆದುಲ್ಲೆರು ನಫೀಸಾ. ಕುಡ್ಲ ತಾಲೂಕು ಬೊಚ್ಪೆದ ಅನುದಾನಿತ ಹೋಲಿ ಫ್ಯಾಮಿಲಿ ಪ್ರೌಢಶಾಲೆ 1944 ತಾಪನೆ ಆದ ಇತ್ತೆ 55 ವರ್ಷದ ಗೌಜಿಡುಂಡು ಸೋಮವಾರ ವಜ್ರ ಮಹೋತ್ಸವ ಉದಿಪನ ಲೇಸು ನಡೆತಂಡು. ಕುಡ್ಲ ತಾಲೂಕು ಬಜಪೆದ ಅನುದಾನಿತ ಹೋಲಿ ಫ್ಯಾಮಿಲಿ ಪ್ರೌಢಶಾಲೆ 1944 ತಾಪನೆ ಆದ ಈ ವರ್ಷ 2024 50ನೇ ವರ್ಷದ ವಜ್ರ ಮಹೋತ್ಸವ ಆಚರಣೆ ಮಲ್ತದುಂಡು. ಸೋಮವಾರ ಶಾರದ ನಜರತ್ ಸಭಾಂಗಣೋಡು ವಜ್ರ ಮಹೋತ್ಸವ ಉದಿಪನ ಲೇಸ ಆಚರಣೆ ಮಲ್ತಿದ್ದೇರು. ದುಂಬತ್ತ ಎದುಕೊನ್ನ ನಲಿಕೆಯಾದ ಬಿನ್ನಿರನಿ ವೇದಿಕೆಗೆ ತಂದು ಬತ್ತೇರು. ಮುಖ್ಯ ಉಪಾಧ್ಯಾಯರು ಭಗಿನಿ ಜಸ್ಸಿ ಪ್ರೇಮ ಎದುಕೊಂದು ಸುರೂತ ಪಾತೆರ ಬಂಡಿರು. ಅನುದಾನಿತ ಹೋಲಿ ಫ್ಯಾಮಿಲಿ ಪ್ರೌಢಶಾಲೆದ ಸಂಚಾಲಕರು ಫ್ಲಾವಿಯಾ ವಿಲ್ಮಾ BS ಗುರ್ಕಾರ್ಮಿಡ್, ಮಲ್ಲಪಿನ್ನೀರು ಉದ್ಯಮಿ ಸಿಮ್ಸನ್ ಗನ್ ಹೌಸ್ ಬಜಪೆದ ರಾಯ್ ಪ್ರಕಾಶ್ ಸಿಮ್ಸನ್ ತುಡರ್ ಪೊತ್ತಾದು ಲೇಸೂದಿಪನ ಮಲ್ತೇರು. ರಾಯ್ ಪ್ರಕಾಶ್ ಸಿಮ್ಸನ್ ಪತಿರ್ದ ವಜ್ರ ಮಹೋತ್ಸವ ಆಚರಣೆ ಮಲ್ಪನವು ದಿಂಜ ಸಂತೋಷದ ಸಂಗತಿ. ಮುಲ್ಪ ಪಾಠ ಕಲ್ಪವನತೆ ಒಟ್ಟುಗು ಪಾಠ ಹತ್ತಂದಿ ಕಾರ್ಯಲೆಗ್ ಹೆಚ್ಚು ಪ್ರೋತ್ಸಾಹ ಕೊರ್ದು ಜೋಕ್ಲೆಗ್ ರಾಷ್ಟ್ರಮಟ್ಟುಡು ಪುದರ್ ಬರ್ಪ್ ನಂಚ ಮಲ್ತಂದುಲ್ಲೇರು. ಸಂಸ್ಥೆಗೆ ವಜ್ರ ಮಹೋತ್ಸವ ಎಡ್ಡೆಪ್ಪು ಬಯಕು ಎಂದು ಪಂಡಿರು. ಮಕ್ಕಳ ಪ್ರತಿಭೆಯನ್ನು ರಾಜ್ಯ ರಾಷ್ಟ್ರ ಮಟ್ಟದಲ್ಲಿ ಬೆಳಗಿದ ಕೀರ್ತಿ ಈ ಸಂಸ್ಥೆಗಿದೆ. ಉತ್ತಮ ಮೌಲ್ಯಾಧಾರಿತ ಶಿಕ್ಷಣವನ್ನು ಬೋಧನೆಯ ಜೊತೆಗೆ ಅಳವಡಿಸಿ ಮಕ್ಕಳನ್ನು ಸಮಾಜದಲ್ಲಿ ಸರ್ವಾಂಗೀಣಿಯಾಗಿ ಬೆಳೆಯಲು ಪೂರಕವಾದ ಸನ್ನಿವೇಶವನ್ನು ಬೆತನಿ ಧರ್ಮ ಭಗಿನಿಯರು ನೀಡುತ್ತಿರುವುದು ಅತಿ ಶ್ಲಾಘನೀಯವಾಗಿದೆ. ಮಲ್ಲಬಿನ್ನಿರಾದ ಪಾಲ್ದೊನ್ನ KPCC ಪ್ರಧಾನ ಕಾರ್ಯಂತಿರು ಇನಾಯತ್ ಅಲಿ ವಜ್ರ ಮಹೋತ್ಸವದ ಗುರುತು ಮೋರ ಬಿಡುಗಡೆ ಮಲ್ತೇರು. ಭಗಿನಿ ಪ್ಲಾವಿಯಾ ಭಿನ್ನೈಪದ ಓಲೆ ಬಿಡುಗಡೆ ಮಲ್ತೇರು. ಇನಾಯತ್ ಆಲಿ ಪಾತಿರ್ದು ತಾನುಲ ನಿಕ್ಲಿನ ಮುಲ್ಕಿದ ಬೆತನಿ ಶಾಲೆಡ್ ಕಲ್ತನೈ ಈ ಶಾಲೆಡ್ ಮೌಲ್ಯಾಧಾರದ ಬರವು ಕಲ್ಪಾವೇರು. ಬೂಕುದ ಬದನೆಕಾಯತ್ ಸಮಾಜಡು ಎಂಚ ಬದುಕೋಡು ಪನ್ಪುಣಿನ ಕಲ್ಪಾವೇರು. ವಜ್ರ ಮಹೋತ್ಸವ ಪೊರ್ಲುಡು ನಡಪಾಡುಂದು ಆರು ಎಡ್ಡೆಪ್ಪು ಬಯಕೇರು. ಇಂತಹ ಶಾಲೆಯಲ್ಲಿ ಅಂತ ಒಂದು ಲಾಂಛನ ಬಿಡುಗಡೆ ಮಾಡುವಂಥ ಒಂದು ನನಗೆ ಒಂದು ಪರಿಸ್ಥಿತಿ ಇದು ಮಾಡಿಕೊಟ್ಟದ್ದಕ್ಕಾಗಿ ನಾನು ಮೊದಲನೇದಾಗಿ ನಿಮ್ಮ ಮುಖ್ಯೋಪಾಧ್ಯಾಯರಿಗಾಗಿ ಈ ಸಂಸ್ಥೆಯ ಎಲ್ಲ ಶಿಕ್ಷಕರಿಗೆ ವಿದ್ಯಾರ್ಥಿಗಳು ಮೊದಲನೇದಾಗಿ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಭಾರಿ ಖುಷಿ ಆಗ್ತಾಯಿದೆ ಇಂಥ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿದ್ದಕ್ಕೆ. ಇಂಥ ಒಂದು ಸಂಸ್ಥೆ 60 ವರ್ಷ ಸೇವೆ ಮಾಡಿದೆ ಅಂತ ಹೇಳಿದರೆ ಹಲವಾರು ವಿದ್ಯಾರ್ಥಿಗಳಿಗೆ ಹಲವಾರು ಘಟ್ಟದಲ್ಲಿ ತಲುಪಿಸುವಂಥ ಕೆಲಸವನ್ನು ಮಾಡ್ತಾನೂ ಇದೆ. ಫ್ಲಾವಿಯಾ ವಿಲ್ಮಾ ಗುರ್ಕಾರ್ಮಿದ ಪಾತೆರ ಪಂಡಿರು. 60 ವರ್ಷಗಳ ಹಿಂದೆ
ಈ ಸಂಸ್ಥೆಯ ಬೀಜವನ್ನು ಇಲ್ಲಿ ಬಿತ್ತಿದಾಗ ಎಷ್ಟೋ ಬಜ್ಪೆಯ ಜನರ ಮನಸ್ಸಲ್ಲಿ ಒಂದು ಪ್ರಶ್ನೆ ಇದ್ದಿರಬಹುದು, ಈ ಶಾಲೆ ಏನು ಮಾಡಬಹುದು, ಈ ಶಾಲೆ ಎಲ್ಲಿ ಮುಟ್ಟಬಹುದು, ಈ ಶಾಲೆ ಉಳಿಬಹುದಾ ಅಥವಾ ಸಾಯಬಹುದಾ? ಆದರೆ 60 ವರ್ಷಗಳನ್ನು ಇವತ್ತು ಮುಗಿಸಿ ಆ 60 ವರ್ಷಗಳ ನಂತರ 61ನೇ ವರ್ಷಕ್ಕೆ ಕಾಲಿಡುವಾಗ ನಾವೆಲ್ಲರೂ ಆನಂದ ಪಡಬೇಕು. ಯಾಕಂದರೆ ಸಾವಿರಾರು ವಿದ್ಯಾರ್ಥಿಗಳು ಈ ಸಂಸ್ಥೆಯಲ್ಲಿ ಓದಿ ಅವರ ಜೀವನದ ಭವಿಷ್ಯವನ್ನು ಕಂಡುಕೊಂಡಿದ್ದಾರೆ. ಬಜಪದ ದ್ವಿತೀಯ ಜಾನ್ ಪಾಲ್ ದೇವಾಲಯದ ಧರ್ಮಗುರು ಅನಿಲ್ ರೋಷನ್ ಲೋಬೋ, ಬಿನ್ನೆರು ನಜರತ್ ಕಾನ್ವೆಂಟ್ ಬಜಪದ ಮುಖ್ಯಸ್ಥರು ಭಗಿನಿ ಫ್ಲೋರಿನ್ ಜ್ಯೋತಿ ಬಿಎಸ್, ಶ್ರೀಮತಿ ಲಿಲ್ಲಿ ಮಿನೆಜಸ್, ಶ್ರೀಮತಿ ಯಶೋಧ ಸಿಎಚ್, ಶ್ರೀಮತಿ ಶ್ರೀಧನ್ಯ, ಶ್ರೀಮತಿ ಗೀತಾಂಬಾ, ಕುಮಾರಿ ಶ್ರೀಜ, ಶ್ರೀಮತಿ ರೇಣುಕಾ, ಶ್ರೀಮತಿ ನಯನ, ಶಿಕ್ಷಕ ರಕ್ಷಕ ಸಂಘದ ಒತ್ತುಗುರುಕಾರ್ಯರು ಎಂಕೆ ಅಶ್ರಫ್ ಬೊಕ್ಕ ವಿದ್ಯಾರ್ಥಿ ಸಂಘದ ಪದಾಧಿಕಾರಿಗಳು ಪಾಲ್ಗೊಂಡಿರು. ಪ್ರಶಾಂತ್ ಎಚ್ ಸೊಲ್ಮೆಸಂದಾಯರು, ವಾಸುದೇವರಾವ್ ಕುಡುಪು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನಮ್ಮ ಎಡ್ಡೆ ಜನ ಅದು ಬದುಕೊಡು ಐತೊಟ್ಟಿಗೂ ಬಾಕಿ ದಕ್ಲಿನ ಕಷ್ಟಲ ತುವೋಡೊಂದು ಜಿತೇಂದ್ರ ಸುವರ್ಣ ಪಂತಿರು ಕುದ್ರೋಳಿ ಕ್ಷೇತ್ರೋಡು ಬಿಲ್ಲವಾಸ್ ದುಬೈ ಬೊಕ್ಕ ನಾರ್ದರ್ನ್ ಎಮಿರೇಟ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ದಾನಿಲೆಟ್ ಬರವು ಕಲ್ಪನಕ್ಲೆಗ್ ಪಣವು ಸಾಯ ಪಟ್ಟುನ ಲೇಸಿಡ್ ಅರ್ಪ ತೆರಿಯರು. ಬಿಲ್ಲವಾಸ್ ದುಬೈ ಬೊಕ್ಕ ನಾರ್ದರ್ನ್ ಎಮಿರೇಟ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ದಾನಿಲೆಟ್ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನ ಬೊಕ್ಕ ಶ್ರೀ ಗುರು ಚಾರಿಟೇಬಲ್ ಟ್ರಸ್ಟ್ ದ ಜತೆ ಸೇರಿಗೆಡ ಐತಾರ ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪು ಜಿಲ್ಲೆದ ಬರವು ಕಲ್ಪನಕ್ಲೆಗ್ ವಿದ್ಯಾರ್ಥಿ ವೇತನ ಪಟ್ಟುನ ಬೇತೆ ಬೇತೆ ವಿಭಾಗಲಿನ ಸಾಧಕರಿಗೆ ತಮ್ಮನ ಬೊಕ್ಕ ವೈದ್ಯಕೀಯ ಸಹಾಯ ಕೊರ್ಪುನ ಕಾರ್ಯಕ್ರಮ ನಡೆತಂಡು. ಬಿಡಿಎನ್ಇದ ಟ್ರಸ್ಟಿ ಮಾಧವ ಪೂಜಾರಿ ಮಾತ್ರೆಲ್ನ ಎತ್ಕೊಂಡರು. ಕುದ್ರೋಳಿ ಕ್ಷೇತ್ರಾಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್ ಎಸ್ ಸಾಯಿರಾಮ್ ಲೇಸನ್ ಉದಿಪನ ಮಲ್ತದು ಎಡ್ಡೆಪ್ಪು ಬೈಕೇರು. ಬಿಲ್ಲವಾಸ್ ದುಬೈ ಬೊಕ್ಕ ನಾರ್ದರ್ನ್ ಎಮಿರೇಟ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ದ ಆಡಳಿತ ಟ್ರಸ್ಟಿ ಜಿತೇಂದ್ರ ಸುವರ್ಣರು ಬಿಲ್ಲವಾಸ್ ದುಬೈ ಬೊಕ್ಕ ನಾರ್ದರ್ನ್ ಎಮಿರೇಟ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ದಾನೆಲೆಟ್ಟು ಸುಮಾರು 2.5 ಲಕ್ಷ ರೂಪಾಯಿ ವೈದ್ಯಕೀಯ ಸಹಾಯ ಪಟ್ಟಿಯರು. ಜಿತೇಂದ್ರ ಸುವರ್ಣ ಪಾತಿರದು ಬಿಲ್ಲವಾಸ್ ದುಬೈ ಬೊಕ್ಕ ನಾರ್ದರ್ನ್ ಎಮಿರೇಟ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ಬಡವರಿನ ಕುಟುಂಬದ ಜೋಕ್ಲೆಗ್ ಸಹಾಯ ಕೊರೊಂದು ಬೈತಂಡು. ಇಲ್ಲಡ ಮಸ್ತ್ ಕಷ್ಟ ಇತ್ತಂಡಲ ಎಡ್ಡೆ ಕಲ್ಪೊಡು ಎಡ್ಡೆ ಬೇಲೆ ತಿಕ್ಕೊಡೊಂದು ದುಂಬು ಬರೊಂದುಲ್ಲಾರು. ನಮ್ಮ ಎಡ್ಡೆ ಜನ ಅದು ಬದುಕೊಡು ಬಾಕಿದಕ್ಲೆನ ಕಷ್ಟಲ್ಲ ತೂವೋಡು ಬದುಕು ಉಂತುನ ನೀರಾಯಿರಬಲ್ಲಿ ಅವು ಪರತೊಂದೆ ಉಪ್ಪೊಡೊಂದು ನಾರಾಯಣ ಗುರುಕುಲು ಪಂತಿರು. ಅಂಚನೆ ನಮ್ಮ ಬದುಕುಲ ಆ ಉಡೊಂದು ಆರು ಬರವು ಕಲ್ಪನಕ್ಲಿಗೆ ಪಂಡಿರು. ಎಂಕಲ್ನ ಮನಸ್ಸುಗಳ ಇನಿ ಖುಷಿ ಆಪಿನ ಒಂಜಿ ಸಂಗತಿ ಆನಂದ ಪಡಂದ ಇಲ್ಲಡ್ ದಾರ ಸೌಕರ್ಯ ಇಜ್ಜಿಂಡಲ ಇಲ್ಲದ ಮಸ್ತ್ ಕಷ್ಟ ಇತ್ತುಂಡಲ ನಿಕುಲು ವಿದ್ಯೆ ಕಲ್ಪೊಡು ಎಂಕುಲು ಜ್ಞಾನ ಸಂಪಾದನೆ ಮಲ್ಪೊಡು ಎಂಕುಲ್ಲ ಬಾಕಿದಕ್ಕೆಲ್ಲನೆ ಎಕ್ಕಲ್ಲನೆ ಎಡ್ಡೆ ವಿದ್ಯೆ ಸಂಪಾದನೆ ಮಲ್ತದು ಎಡ್ಡೆ ಎಂಪ್ಲಾಯ್ಮೆಂಟನ್ನು ಬತ್ತೊಂದು ನಮ್ಮ ಎದುರು ಪೋಡು ನಮ್ಮ ಜೀವನಲ ಎದುರಾವಡು ಪನ್ಪಿನಂಚಿನ ಒಂಜಿ ಚಲೋಟು ನಿಕುಲು ಎದುರು ಬರೊಂದುಲ್ಲಾರು ಎಂಕ್ಲೆ ಮಾತೊಂದು ಭಾರಿ ಖುಷಿ ಆಪಿನಂಚಿನ ಒಂಜಿ ಸಂಗತಿ. ಎಂಪತಿ ಇಪ್ಪೋಡು ಕಂಪ್ಯಾಷನ್ ಉಪ್ಪೋಡು ಕನ ನೀರು ಒಚ್ಚೋಡು ಪಾಪದಕಲ್ನ ನಮ್ಮ ಎಡ್ಡೆ ಮನುಷ್ಯರಾದ ಬದುಕೊಡು ನಮ್ಮ ಸೇವೆ ಮಲ್ಪೋಡು ಜನಕ್ಕಲ್ನ ನಮ್ಮನೆ ತಿನ್ಪಿನತ್ತೆ ನಮ್ಮ ಕುಟುಂಬತ್ತು ಪಿದಾಯದಕ್ಲೆನ್ನ ನಮ್ಮ ಪೊರ್ಲುಡೆ ತುವೋಡು. ಕೃಷ್ಣ ಪರಮಾತ್ಮ ಅಂತೀರೆ ಕರ್ಮಣ್ಯೇವಾಧಿಕಾರಸ್ತೆ ಮಾ ಫಲೇಶು ಕದಾಚನ ಮಾ ಕರ್ಮಫಲ ಹೇತು ಭೂರ್ಮತೆ ಸಂಗೋಷ್ಠವಿ ಆ ಕರ್ಮಣಿ ಪಂದು ನಿಕುಲು ಮಲ್ತಿನ ಸೇವೆ ನಿಸ್ವಾರ್ಥ ಸೇವೆ ಆತಂದ ಆದಿತ್ತಂದ ಎಂಕ ಸೇರುನು ಪನ್ಪಿನ ಅರ್ಥೋಡು ಗುರುಕುಲ್ಲ ಪಂತಿನವಿನೇ ಬದುಕು ನಿಂತ ನೀರಾಗಬಾರದು ನಿರಂತರವಾಗಿ ಹರಿಯುತ್ತಿರಬೇಕು ಒಂದು ನಮ್ಮ ಬದುಕು ಲಂಚನೆ ಆವಡು ಉಂಚುದಿನ ನೀರಾಯರಬಲ್ಲಿ ಪರತ್ತೊಂದು ಬೋಪಿನ ತುದೆ ಆವಡು ಪರತ್ತೊಂದು ಬೋಪಿನ ತುದೆ ಬಣ್ಣಗ ರಡ್ಡು ಬದಿ ತಿತ್ತಿನ ಜಾಗೆಗಳವು ಜೀವನಾಧಾರ ಅದು ಬೋಪುಣ ಆ ನೀರು ಅಂಚನೆ ನಮ್ಮ ಬದುಕುಲ ಪರಪುನ ತುದೆ ಆವಡು ಒಂದು ಬಂದು ಗುರುಕುಲು ಪಣ್ಲೆಕನೆ ನಮ್ಮ ಧರ್ಮವನ್ನು ಕಾಪಾಡು ನಮ್ಮ ಸಂಸ್ಕಾರವನ್ನು ಒರಿಪಡು ಅಂಚೆ ನಮ್ಮ ಹಿರಿಯರ ನಕ್ಲೆಗೆ ಮಾತಾ ಮರ್ಯಾದೆ ಕೊರಡು. ಶ್ರೀ ಗುರು ಚಾರಿಟೇಬಲ್ ಟ್ರಸ್ಟ್ ದ ಗುರುಕಾರ್ಯರು ಎಂ ಜಯಾನಂದ ಇಂಚಿಪ್ಪ ಕರೆದು ಪೋಯಿನ ರಂಗ ನಿರ್ದೇಶಕರು ಅಂಚನೆ ಟ್ರಸ್ಟ್ ದ ಮಾಜಿ ಗುರುಕಾರ್ಯರು ಡಾಕ್ಟರ್ ಸದಾನಂದ ಸುವರ್ಣರೆಗೂ ನುಡಿ ನಮ್ಮನ ಸಂದಾಯಿರು. ಇಸೇಸ ಬಿನ್ನೆರಾದು ಲೇಸುಗು ಬೈದಿನ ಇಟಲಿದ ಉದ್ಯಮಿ ಮ್ಯಾಸಿಮೋ ಆರ್ನಾಡೋ ಕಂಡನಿ ಬೊಡೆದಿಗೂ ತಮ್ಮನದ ಮರ್ಯಾದೆ ಮಲ್ತಿರು. ಬಸ್ಸುಟ್ಟು ಎದೆಬೇನೆ ಸುರುವಾನಗ ಬಸ್ಸನ್ನು ಸೀದಾ ಆಸ್ಪತ್ರೆಗೆ ಕೊನದು ಜೀವವರಿತಿನ ಡ್ರೈವರ್ ಕಂಡಕ್ಟರ್ ಲೈನ್ ಗುರುರಾಜ್ ಕುಂದರ್ ಮಹೇಶ್ ಪೂಜಾರಿ ಬೊಕ್ಕ ಸುರೇಶ್ ಬಜ್ಪೆ ಮೊಕ್ಲೆಗ್ ಮರ್ಯಾದಿದ ತಮ್ಮನ ಅಂಚನೆ ಪವರ್ ಲಿಫ್ಟಿಂಗ್ ಅಂತಾರಾಷ್ಟ್ರೀಯ ಮಟ್ಟಡು ಸಾಧನೆ ಮಲ್ತಿನ ಅಕ್ಷತಾ ಪೂಜಾರಿ ಬೋಳ ಮೇರೆಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಕರಿನಾ ಸಾಲಡ್ ಕಲ್ಪನೆಟ್ ಇಸೇಸ ಸಾಧನೆ ಮಲ್ತಿನ ವಿದ್ಯಾರ್ಥಿಗಳಿಗೂ ಪ್ರತಿಭಾ ಪುರಸ್ಕಾರ ಸಂದಾದ್ ಮರ್ಯಾದೆ ಮಲ್ತೆರು.
ಗೊಬ್ಬದ ಕ್ಷೇತ್ರಡು ಸಾಧನೆ ಮಲ್ತಿನ ಮಾಸ್ಟರ್ ಸಮಕ್ಷ ಕೋಟ್ಯಾನ್ ಬೊಕ್ಕ ಕುಮಾರಿ ರಿಕ್ತಾ ಕೋಟ್ಯಾನ್ ಮಕ್ಕಳಿಗೆ ನದಿಗೆ ಮಲ್ತೆರು. ಈ ಸೇಸ ಸಾಧನೆ ಮಲ್ತಿನ ಶ್ರೀಮತಿ ಬಾಲಿನಿ ಎನ್ ಕರ್ಕೇರ ಮೇರೆಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಸಂಪನ್ಮೂಲ ವ್ಯಕ್ತಿ ಟೀಚರ್ ರೇಣುಕಾ ಕಣಿಯೂರು ಪಾತೆರ್ದು ಒಂದು ಮಾತ್ರೆಗಳ ಮಾದರಿ ಕಾರ್ಯಕ್ರಮ ನಿಖಲು ಶಿಕ್ಷಣಾಧಿಕಾರಿ ಕ್ರೀಡಾ ಅಧಿಕಾರಿ ಅವರು ಅಪಗ ಸರ್ಕಾರದ ಯೋಜನೆಲು ಸರಿಯಾಗಿ ನಕಲಿಗೂ ಮುಟ್ಟರೆ ಒಂದು ಮಾದರಿ ಕಾರ್ಯಕ್ರಮ ಇಂದೇಡ್ದು ನಿಖಲು ಅವಿನ ತಿರಿಯೋನುಡು ಬಾಂಬು ಭಯೋತ್ಪಾದನೆ ಎಂದಕ್ಕೆ ಮಾತ ಹಳ್ಳಿದಾಯಿ ಪೋಪುಜೆ ಕಲ್ತಿನಕ್ಲೆ ಪೋಪೆರು ಅಂಚಿನ ಬದುಕು ನಮ್ಮವು ಆಯರಬಲ್ಲೆ ಲಂಚ ಭ್ರಷ್ಟಾಚಾರಗೂ ಕೈ ಒಡ್ಡಾಡೆ ನಾರಾಯಣ ಗುರುಕ್ಲಿನ ತತ್ವ ಸಂದೇಶ ಪಾಲನೆ ಮಲ್ಪುಲೆಂದು ಬರೋ ಕಲ್ಪನಕ್ಲಿಗ ಹರ್ಪಂಡಿರು. ಈ ಒಂಜಿ ಕಾರ್ಯಕ್ರಮ ಮಾತೆರೆಗಳ ಮಾದರಿನ ಮೂಲಕುಲ್ ದಿಪ್ಪನಂಚಿನ ಜೋಕುಲು ನನ್ನ ಒವೇ ಒಂಜಿ ಉನ್ನತ ಸ್ಥಾನದ ಅಧಿಕಾರಿಲಾವೇರು ಶಿಕ್ಷಣಾಧಿಕಾರಿಯ ಕ್ರೀಡಾಧಿಕಾರಿ ಒವೇ ಸ್ಥಾನ ಕೊಡನಾಗ ಪ್ರತಿ ಒಂಜಿ ಯೋಜನೆ ಅತನ ಒವೇ ರೀತಿದ ಸರ್ಕಾರದ ಯೋಜನೆ ಇಪ್ಪಡು ಪ್ರತಿ ಒಂಜಿಲ ಎಂಚ ಅವು ನಿಜವಾಯಿ ನಕಲಿಗೆ ತಲುಪೋಡೊಂದು ಪನ್ಪನೆಕ್ ಈ ಕಾರ್ಯಕ್ರಮ ಸಾಕ್ಷಿ ಅಕ್ಲಕ್ಲ ಇಲ್ಲಗಪ್ಪೋದು ಅಕ್ಲ ಪರಿಸ್ಥಿತಿನ ಅವಲೋಕನ ಮಂತದ ಕೊರ್ಪನ ಇನಿ ನಮ್ಮ ತೂಪ ಒವೇ ಒಂಜಿ ಸರ್ಕಾರದ ಯೋಜನೆ ಅವಡ್ ಅವು ಏತ್ ಒಂಜಿ ಸರಿಯಾಯಿನ ವ್ಯಕ್ತಿನಕ್ಲಿಗೆ ತಿಕ್ಕೊಂಡು ಒಂದು ಪನ್ಪನವು ನಮಕ್ ತೆರಿ ಅಂದ್ ಈ ರೀತಿ ಒಂದೊಂಜಿ ಮಾದರಿ ಕಾರ್ಯಕ್ರಮ ಸರಕಾರಗಳ ಒಂದೊಂಜಿ ಮಾದರಿ ಕಾರ್ಯಕ್ರಮವಾದ ಪ್ರತಿಯೊಂಜಿ ಯೋಜನೆಲ್ಲ ಪ್ರತಿಯೊಂದು ಏರೆಗೆ ಅವಶ್ಯಕತೆ ಉಂಡು ಅಕ್ಲಿಗೆ ಮುಟ್ಟೊಡನು ಪನ್ಪನಿಗೆ ಈ ಕಾರ್ಯಕ್ರಮ ಮಾದರಿ ಆತನು ಪಂಡದು. BDNE ಟ್ರಸ್ಟ್ ದ ಗುರುಕಾರ್ಯರು ದೀಪಕ್ SP ಮೇರೆಗೂ ಗುರು ಚಾರಿಟೇಬಲ್ ಲೆಕ್ಕೊಡು ತಮ್ಮನದ ಮರ್ಯಾದೆ ಮಲ್ತೆರು. ಬಿಲ್ಲವ ಫ್ಯಾಮಿಲಿ ದುಬೈ ಗುರುಕಾರ್ಯರು ಅಂಚನೆಯಲ್ಲಿ ಇಸ್ತ ಗುರುಕಾರ್ಯರು ದೀಪಕ್ SP ಗುರುಕಾರ್ ಮೆದ ಪಾತ್ರ ಪಂಡದು ಈ ಸರ್ತಿ 200 ಜೋಕ್ಲಿಗೆ 10 ಲಕ್ಷ ರೂಪಾಯಿ ಬೊಕ್ಕ ಮರ್ದಗಾದ 2.5 ಲಕ್ಷ ರೂಪಾಯಿ ಒದಗಾದನು. ಬಿಲ್ಲವ ದುಬೈ ದಾನಿಲೆಟಿ ಡೆಮುಟ 2 ಕೋಟಿ ಹೆಚ್ಚ ಪಣವು ಸಹಾಯ ಕೊಡ್ತುನೊಂದು ಪಂಡೆರು. ಮೆಡಿಕಲ್ ಆವಡು ವಿದ್ಯಾಭ್ಯಾಸಕ್ಕೆ ಆವಡು ಅತನ ಬೇತೆ ಬೇತೆ ರೀತಿಗೆ ಸಹಾಯ ಮಂತೊಂದು ಬರೋದಿಲ್ಲ ಒಂದು ಸಹಾಯ ಮನ್ಪುಡು ಬಂದಾಂಡ ನೆಕ್ ಇನಿ ಮೂಲ ಬರ್ರೆ ಆಯ್ಜಿಂಡಲ್ಲ ಎಂಕಲ್ನ ಬೆಗರ್ ನೆತ್ತೆರು ಬೆಚ್ಚಡು ಇತ್ತದು ಆ ಅಲ್ಪದ ಪಣ ಉಪ್ಪರ ಒಟ್ಟು ಮಂತದ ನಿಕ್ಲಿ ಕೊರಡು ಬಂದಾಂಡ ಅಲ್ಪದ ಉಪ್ಪುನ ಎಂಕಲ್ನ ಪ್ರತಿ ಒಂಜಿ ಮೆಂಬರ್ಗಳ ಎಂಕಲು ಮಲ್ಲ ರೀತಿ ತಾಟಿ ಬೊಟ್ಟು ಸೊಲ್ಮೇಲೆ ಸಂದಾಡು ದಯಪಂಡ ಇನಿ ಎಂಕುಲು ಕಾಲು ಇನ್ನು ವಿದ್ಯಾರ್ಥಿನಿಗೋಸ್ಕರ 10 ಲಕ್ಷ ಕಾಸಿನ ಕೊಡ್ತಾ ಬಂದಾಂಡ ಆ ಆತ ಸುಲಭ ಬರ್ಪಿನ ಕಾಸತ್ತು ಪ್ರತಿ ಒಂದು ಸಲ ಎಲ್ಲೇ ಮೆಂಬರ್ ಆವಡು ಮಲ್ಲ ಮೆಂಬರ್ ಆವಡು ಎಲ್ಲೇ ಬೇಲಡು ಉಪ್ಪುನಕ್ಲಾಡೋದು ಬಿಸ್ನೆಸ್ ಮ್ಯಾನ್ ಅಕ್ಲಾದ ಪಡು ಪ್ರತಿ ಒರು ಲಕ್ಲಾಡ್ದು ಏತ ಹಾಕೊಂಡು ಸಾಕಾರ ಕೊರೆ ಕೊರ್ದು ಈ ವರ್ಷ ಎಂಕಲು 200 ಸ್ಟೂಡೆಂಟ್ಸ್ ನಕ್ಲಿಗೆ 10 ಲಕ್ಷ ಕೊಡ್ತಾ ಆಯ್ತ ಒಟ್ಟಿಗೆ ಮೆಡಿಕಲ್ಗೆ 2.5 ಲಕ್ಷ ಕೊಡ್ತಾ ಒಂದು ಇನ್ನಿತ ದಿನತ ಕೊಡ್ತೀನ ಲೆಕ್ಕ ನೆಡ್ದು ಇನ್ನಿಮುಟ್ಟ ಎಂಕಲು 3,337 ಜೋಕ್ಲೆಗೆ ಕರೀನಾ ವರ್ಷ ಎತ್ತೋ ವರ್ಷದಿಂದ 1 ಕೋಟಿ 82 ಲಕ್ಷ ಕೊಡ್ತಾ ಪಂಡ್ರೆ ಭಾರಿ ಹೆಮ್ಮೆ ಪಡೋದಿಲ್ಲ ಆಯ್ತು. ಒಟ್ಟಿಗೆ ಮೆಡಿಕಲ್ದ ಎಕ್ಸ್ಪೆನ್ಸಸ್ ಕಡಿಮೆ ಪಂಡಲ್ಲ 30 ಲಕ್ಷ ಮೆಡಿಕಲ್ದ ಎಂಕಲು ಹೆಲ್ಪ್ ಮಾಡ್ತೊಂದಿಲ್ಲ ಅಂಚನೆ ಬೇತೆ ಬೇತೆ ರೀತಿಡು ಎಂಕ್ಲೆ ಒಂದು ಹತ್ತಂದು ಬೇತೆ ಬೇತೆ ರೀತಿಡ್ಲ 9 ಲಕ್ಷ ಅವೆಲ್ಲ ಕೊಡ್ತಾ ಆಯ್ತು. ಒಟ್ಟಿಗೆ ಡೊನೇಷನ್ ಅವು ಒಂದು ಬಂದ ಕನಿಷ್ಠ ಒಂದು 5 ಲಕ್ಷ ಕೊಡ್ತಾ ಇನ್ನಿ ಮುಟ್ಟ ಬಿಲ್ಲಾ ಫ್ಯಾಮಿಲಿ ಸಂಸ್ಥೆ ಪೂರ ಸೇರ್ದು 2 ಕೋಟಿರ್ಲ ಮಿತ್ತ ಎಂಕಲು ಪಣ ಕೊಡ್ತಾ ಪಂಡ್ರೆ ಭಾರಿ ಒಂಜಿ ಪರಮೆ ಹಾಕೊಂಡು. ಬಿಲ್ಲವಾಸ್ ದುಬೈ ಬೊಕ್ಕ ನಾರ್ದರ್ನ್ ಎಮಿರೇಟ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ದ ಸದಸ್ಯರು ವಿಠಲ ಪೂಜಾರಿ, ಬಿಲ್ಲವಾ ಫ್ಯಾಮಿಲಿ ದುಬೈದ ವಿಠಲ ಪೂಜಾರಿ ಶಂಕರಪುರ, ಸತೀಶ್ ಉಳ್ಳಾಲ, ರೋಷನ್ ಟ್ರಸ್ಟ್ ದ ಟ್ರಸ್ಟಿಲು ಮಾಧವ ಪೂಜಾರಿ ಬೊಕ್ಕ ಸುಧಾಕರ ಪೂಜಾರಿ ಪಾಲ್ದೆತ್ತೊಂಡೆರು. ಬಿಲ್ಲವಾ ಫ್ಯಾಮಿಲಿ ದುಬೈದ ಸದಸ್ಯರು ಆನಂದ ಬೈಲೂರು ಸೋಲ್ಮೆ ಸಂದಾಯರು. ಟೀಚರ್ ವಿಜಯಲಕ್ಷ್ಮಿ ಕಟೀಲ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಗೊಬ್ಬದ ಕೂಟ ಮಾತೆರೆಲ್ನ ಒಟ್ಟು ಸೇರಾವುಂಡು ಮನಸ್ಸಿಗೆ ಸಂತೋಷ ತಿಕ್ಕೊಂಡೊಂದು ಸೌತ್ ಕೆನರಾ ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ದ ಗುರುಕಾರ್ಯರು ಪದ್ಮಪ್ರಸಾದ್ ಜೈನ್ ಪಂತೆರು. ಸಂಘದ ಮುಲ್ಕಿ ಘಟಕದ ಭಿನ್ನಾದಿಗೆಡು ಮುಲ್ಕಿ ವಿಜಯ ಕಾಲೇಜ್ ಮೈದಾನೋಡು ನಡೆತಿನ ಸಂಘದ ವರ್ಷದ ಗೊಬ್ಬದ ಕೂಟ ಅಂಕಣದ ಪರ್ಬ ಉದ್ದಿಪರ ಮಲ್ತದ ಅರ್ಪಾತಿರಿಯರು. ಸೌತ್ ಕೆನರಾ ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆದ ನಿಲೆಟ್ ಸಂಘದ ಮುಲ್ಕಿ ಘಟಕದ ಭಿನ್ನಾದಿಗೆಡು ಮುಲ್ಕಿ ವಿಜಯ ಕಾಲೇಜದ ಮೈದಾನುಡು ವರ್ಷದ ಗುಬ್ಬದ ಕೂಟ ಅಂಕಣದ ಪರ್ಬ 2024 ಅಟ್ಟಣೆ ಮಲ್ತದಿತ್ತೆರು. ದುಂಬತ್ತ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನುಡು ಕ್ರೀಡಾ ಜ್ಯೋತಿ ಜಾತ ನಡಪಾದು ಸುರುವಾಯಿನ ಉದಿಪನ ಲೇಸಡ್ ಸಂಘದ ಜಿಲ್ಲಾ ಕಾರ್ಯಂತರು ದಯಾನಂದ ಬಂಟ್ವಾಳ ಮಾತೆರಿನ ಎತ್ಕೊಂದು ಪಾತಿರ್ದು 4200 ಸದಸ್ಯರು ಉಪ್ಪನ ಸಂಘ ಒಡಿಪು ದಕ್ಷಿಣ ಕನ್ನಡ 2 ಜಿಲ್ಲೆ ಸೇರಿ ಒಗ್ಗಟ್ಟಡ ಕೆಲಸ ಮಲ್ತೊಂದು ಫೋಟೋಗ್ರಾಫರ್ಸ್ ನಕ್ಲಿನ ಬೊಕ್ಕ ಅಕ್ಲಿನ ಕುಟುಂಬದ ಏಳಿಗೆಗಾದ ಪುಣೆ ಒಂದುಂಡೊಂದು ಪಂಡೆರು. ಕೂಟದ ಭಿನ್ನಾದಿಗೆ ವಯಸ್ಸುನ್ನ ಮುಲ್ಕಿ ಘಟಕದ ಗುರುಕಾರ್ಯರು ಪ್ರಕಾಶ್ ಸುವರ್ಣ ಗುರುಕಾರ್ಮೇಡ್, ಸಂಘದ ಗುರುಕಾರ್ಯರು ಪದ್ಮಪ್ರಸಾದ್ ಜೈನ್ ಅಂಕಣದ ಪರ್ಬ ಉದೀಪನ ಮಲ್ತೆರು.
ಪದ್ಮಪ್ರಸಾದ್ ಜೈನ್ ಬಾತಿರ್ದು ಮುಲ್ಕಿ ವಲಯದಕ್ಲು ಬಾರಿ ಎಡ್ಡೆ ರೀತಿಡ್ ಈ ಕೂಟ ಅಟ್ಟಣೆ ಮಲ್ತದಿರು ಅಕ್ಲೆಗ್ ಈ ಸೇಸ ಸುಲ್ಮಿಸಿಂದಾವೆ ರಾತ್ರಿ ಬಗ್ಗೆಲ್ ಕೆಲಸ ಮಲ್ಪನ 14 ವಲಯದಕ್ಲು ಅವಿನ ಮಾತಾ ಬರಿಕದಿದು ನಮ್ಮ ಇಲ್ಲಲ್ದ ಕಾರ್ಯಕ್ರಮದಂಚ ಪಾಲ್ದಿತ್ತೊಂದರು ಗೊಬ್ಬುಲು ಮಾತೆರೆಲ್ಲ ಒಟ್ಟು ಸೇರಾವುಂಡು ಮನಸ್ಸಿಗೂ ಸಂತೋಷ ಕೊರ್ಪುಣದು ಪಂಡಿರು ಸಂಘದ ಕೋಆಪರೇಟಿವ್ ಸೊಸೈಟಿ ಗುರ್ಕಾರಿರು ವಾಸುದೇವರಾವ್ ಪಾತಿರ್ದು ಒಂದು ಬಾರಿ ಎಡ್ಡೆ ಕಾರ್ಯಕ್ರಮ ದಿವೊಂದರು ಮೆಚ್ಚುಗೆ ತೆರಿಪ ಒಂದು ಪಾಲ್ದಿತ್ತೊಂಡ ಮಾತೆರೆಗ್ಲ ಎಡ್ಡೆಪ್ಪು ಬಯಕು ಎಂದು ಪಂಡಿರು ಹಿರಿಯ ಫೋಟೋಗ್ರಾಫರ್ ಕೆ.ಬಿ. ಸುರೇಶರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು ತೀರ್ಪುಗಾರರಿಗೆ ಬೊಕ್ಕ ಮೈದಾನ ನಿರ್ಮಲ ಮಲ್ತದ ಗೊಬ್ಬುಗು ವ್ಯವಸ್ಥೆ ಮಲ್ತಿನ ಲಾರೆನ್ಸ್ ಡಿಸೋಜರೆಗ್ ಮರ್ಯಾದೆ ಮಲ್ತೆರು ಪ್ರಕಾಶ ಸುವರ್ಣ ಗುರ್ಕಾರ್ಮೆದ ಪಾತೆರ ಪಂಡದು ಜಿಲ್ಲಾ ಸಮಿತಿ ಎಂಕ್ಲೆಡ ವಿಶ್ವಾಸದೀದು ಜವಾಬ್ದಾರಿ ಕೊಡ್ತೆರು ಅಕ್ಲೆಗ್ ಸೊಲ್ಮಿಸಂದಾವೆ ಇಂಕ್ಲು ಮಾತಾ ಒಟ್ಟು ಸೇರಿದು ಒಗ್ಗಟ್ಟಡ ದಿನ ನಡಪಾಂದುಲ್ಲ ಮಾತಿರ್ಲ ಸಹಕಾರ ಕೊಡ್ತಿರು ಅಕ್ಲೆಗ್ ಮಾತಿರೆಗ್ಲ ಸೊಲ್ಮಿಸಂದಾವೆ ಎಂದು ಪಂಡಿರು ಮುಲ್ಕಿ ವಿಜಯ ಕಾಲೇಜ್ ಟ್ರಸ್ಟಿ ಶ್ರೀಮತಿ ಶಮೀನಾ ಆಳ್ವ ಉದ್ಯಮಿ ಗೌತಮ್ ಶೆಟ್ಟಿ ಮುಲ್ಕಿ ಸ್ಟೇಷನ್ ಇಎಸ್ಐ ಸುರೇಶ್ ಕುಂದರ್ ಅಸೋಸಿಯೇಷನ್ ಸಂಚಾಲಕಿಯರು ಕರುಣಾಕರ್ ಕಾನಂಗಿ ಜಿಲ್ಲಾ ಕಾರ್ಯಂತರು ರಂಜಿತ್ ಮೆಂಡನ್ ಜೊತೆ ಕಾರ್ಯಂತರು ಪ್ರವೀಣ್ ಬೊಕ್ಕ ಹರೀಶ್ ಬಿ ಕೋಟ್ಯಾನ್ ಮುಲ್ಕಿ ವಲಯದ ಪಣವದಾಧಿಕಾರಿ ನಾಗರಾಜ್ ಬಪ್ಪನಾಡ್ ಪಾಲ್ದಿತ್ತೊಂಡಿರು ಮುಲ್ಕಿ ವಲಯದ ಕಾರ್ಯಂತರು ಯೋಗೀಶ್ ಪಾವಂಜೆ ಸೊಲ್ಮೆ ಸಂದಾಯರು ಚೇತನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ಭಾಗಶಃ ನಾವೆಲ್ಲ ಛಾಯಾಗ್ರಾಹಕರು. ಯಾವತ್ತೂ ನಾವು ಕ್ರೀಡೆ ನಮ್ಮನ್ನು ಬೆಸೆಯುವಂತಹ ಕೆಲಸವನ್ನು ಮಾಡ್ತದೆ, ಮನೋಲ್ಲಾಸ ಸಿಗ್ತದೆ, ಒಬ್ಬರನ್ನು ಒಬ್ಬರು ಅರಿತುಕೊಳ್ಳಲಿಕ್ಕೆ ಸಹಕಾರ ಆಗ್ತದೆ, ಸ್ನೇಹ ವೃದ್ಧಿಸ್ತದೆ. ಇವತ್ತಿನ ಈ ಕ್ರೀಡಾಕೂಟ ಸ್ನೇಹಕ್ಕಾಗಿ ಕ್ರೀಡಾಕೂಟ, ಸಂಘದ ಬಲವರ್ಧನೆಗಾಗಿ ಈ ಕ್ರೀಡಾಕೂಟ, ಸಂಘದ ಭವಿಷ್ಯಕ್ಕಾಗಿ ಈ ಕ್ರೀಡಾಕೂಟವನ್ನು ಆಯೋಜನೆ ಮಾಡಿದ್ದೇವೆ. ವಿಶೇಷವಾದಂಥ ಕಾರ್ಯಕ್ರಮಗಳನ್ನು ಮಾಡಿ ತೋರಿಸ್ತಾ ಇರುವಂಥ ಒಂದು ವಲಯ ಅಂತ ಹೇಳಲಿಕ್ಕೆ ಭಾಳಷ್ಟು ಸಂತೋಷ ಆಗ್ತಾ ಇದೆ. ಈ ಒಂದು 14 ವಲಯಕ್ಕೂ ಕೂಡ ಒಂದು ಮಾದರಿಯಾದಂಥ ವಲಯವಾಗಿ ಮೂಡಿ ಬರ್ತಾ ಇರುವಂಥದ್ದು ಬಹಳ ಸಂತೋಷವಾಗ್ತಾ ಇದೆ. ಮುಖ್ಯವಾಗಿ ನಮ್ಮ ಪ್ರಕೋಶಣ್ಣನವರ ನೇತೃತ್ವದಲ್ಲಿ ಮುಲ್ಕಿ ವಲಯದ ಎಲ್ಲ ಸದಸ್ಯರನ್ನು ಒಟ್ಟುಗೂಡಿಸುವಂಥ ಒಂದು ದೊಡ್ಡ ಕಾರ್ಯಕ್ರಮವನ್ನು ಅವರು ಮಾಡಿ ತೋರಿಸಿದ್ದಾರೆ ಅಂತ ಹೇಳಲಿಕ್ಕೆ ನಮಗೆ ಸಂತೋಷ ಆಗ್ತಾ ಇದೆ. ವೈದ್ಯಕೀಯ ಕ್ಷೇತ್ರದ ಒವ್ವೇ ವಿಭಾಗಲಿಗೂ ಗುಮನ ಕೊರಂದೆ ಉಪ್ಪುನವು ಸರಿಯತ್ತೆಂದು ಡಾಕ್ಟರ್ ಯುಟಿ ಇಫ್ತಿಕಾರ್ ಪಂತೆರು ದೇರ್ಲಕಟ್ಟದ ಕಣಚೂರು ಇಸ್ಲಾಮಿಕ್ ಎಜುಕೇಷನ್ ಟ್ರಸ್ಟ್ ದಾನಿಲಿಟ್ಟು ಮೆಚ್ಚುಗೆದ ಮರ್ಯಾದೆ ತಂದು ಅರ್ಪಾತೆರಿಯರು. ಕರ್ನಾಟಕ ಸ್ಟೇಟ್ ಅಲೈಡ್ ಅಂಡ್ ಹೆಲ್ತ್ ಕೇರ್ ಕೌನ್ಸಿಲಿಂಗ್ ಹೊಸ ಗುರ್ಕಾರ್ಯರಾಯನ ಡಾಕ್ಟರ್ ಯುಟಿ ಇಫ್ತಿಕಾರ್ ಫರೀದ್ ರೆಕ್ ಮೆಚ್ಚುಗೆ ದಲೇಸನು ಉಳ್ಳಾಲ ತಾಲೂಕು ದೇರ್ಲಕಟ್ಟೆದ ಕಣಚೂರು ಇಸ್ಲಾಮಿಕ್ ಎಜುಕೇಷನ್ ಟ್ರಸ್ಟ್ ದಾನಿಲಿಟ್ಟು ಅಟ್ಟಣೆ ಮಲ್ತದಿತ್ತರು. ಕಣಚೂರು ಇಸ್ಲಾಮಿಕ್ ಎಜುಕೇಷನ್ ಟ್ರಸ್ಟ್ ಗುರ್ಕಾರ್ಯ ಡಾಕ್ಟರ್ ಹಾಜಿ ಯುಕೆ ಮೋನು ಗುರ್ಕಾರ್ಮಿಡ್ ಕಣ್ಣೂರು ಬೊಕ್ಕ ಕೋಸಿಕೋಡ್ ವಿಶ್ವವಿದ್ಯಾನಿಲಯದ ವಿಶ್ರಾಂತ ಕುಲಪತಿ ಪ್ರೊಫೆಸರ್ ಅಬ್ದುಲ್ ರೆಹಮಾನ್ ಮಲ್ಲಬಿನ್ನೆರಾದಿತ್ತದ ಡಾಕ್ಟರ್ ಇಫ್ತಿಕಾರ್ ಅಲಿ ಫರೀದರೆಗ್ ಮೆಚ್ಚುಗೆದ ತಮ್ಮನದ ಮರ್ಯಾದೆ ಮಲ್ತೆರು. ಪ್ರೊಫೆಸರ್ ಅಬ್ದುಲ್ ರೆಹಮಾನ್ ಪಾತಿರ್ದು ಪ್ರತಿಯೊರಿಲ ಗೆಲ್ಮೆ ಬೋಡುಂದು ಬೈಕ್ವೇರು ಅಂಡ ಗೆಲ್ಮೆ ಕಠಿಣ ಪುಣೆಪಾಟಿ ಕೆಡ್ದು ಮಾತ್ರ ಸಾಧ್ಯ ಐಕ ಉದಾರ್ಮೆ ಇಫ್ತಿಕಾರ್ ಅಲಿ ಇಂದ ಪಂಡಿರು. ಡಾಕ್ಟರ್ ಇಫ್ತಿಕಾರ್ ಅಲಿ ಫರೀದ್ ಪಾತಿರ್ದು ವೈದ್ಯಕೀಯ ಕ್ಷೇತ್ರದ ಒವ್ವೇ ವಿಭಾಗಲಿಗೂ ಗುಮನ ಕೊರಂದೆ ಉಪ್ಪುನವು ಸರಿಯತ್ತು ಅಲೈಡ್ ಅಂಡ್ ಹೆಲ್ತ್ ಸೈನ್ಸ್ ವಿಷಯಲು ಆರೋಗ್ಯ ಕ್ಷೇತ್ರಡು ಮಲ್ಲ ಪಾಲು ವಹಿಸುಡು ಎಂದು ಪಂಡಿರು. ಡಾಕ್ಟರ್ ಯುಕೆ ಮೋನು ಗುರ್ಕಾರ್ಮಿದ ಪಾತ್ರ ಪಂಡಿದು ಇಫ್ತಿಕಾರ್ರಿಗೆ ಎಡ್ಡೆಪ್ಪು ಬೈಕಿಯರು. ಟ್ರಸ್ಟಿ ಜೋಹ್ರಾ ಮೋನು ಕಣಚೂರು ವೈದ್ಯಕೀಯ ವಿಜ್ಞಾನಲಿನ ಸಂಸ್ಥೆದ ನಿರ್ದೇಶಕರು ಅಬ್ದುಲ್ ರೆಹಮಾನ್ ಸಲಹಾ ಮಂಡಳಿ ಗುರ್ಕಾರ್ಯರು ಡಾಕ್ಟರ್ ಮೊಹಮ್ಮದ್ ಇಸ್ಮಾಯಿಲ್ ಹೆಜಮಾಡಿ, ಡೀನ್ ಡಾಕ್ಟರ್ ಶಹನ್ವಾಸ್ ಮಾಣಿಪಾಡಿ, ಮುಖ್ಯ ಆಡಳಿತ ಅಧಿಕಾರಿ ಡಾಕ್ಟರ್ ರೋಹನ್ ಮೋನಿಸ್, ಡಾಕ್ಟರ್ ಶಮೀಮಾ, ಡಾಕ್ಟರ್ ಮೊಹಮ್ಮದ್ ಸುಹೇಲ್, ಡಾಕ್ಟರ್ ಪ್ರತೀಕ್ಷಾ ಲೇಸ್ಡ್ ಪಾಲ್ದಿತ್ತೊಂಡಿರು. You know that Mr. U.T. Farid, MLA, played a major role in establishing the PG Center of Mysore University, and later, when it became a university in 1980, September 10, of course, I was the first professor there. He played a major role, retained the PG Center, formation of Mangalore University, and we had so many other things. I used to tell him as a well-wisher, because I am a Mangalorean, as a well-wisher of Mangalorean, the problem. So I feel I'm blessed by the Almighty and my parents and friends and well-wishers like you. So I'm not going to tell I'm going to the chairperson always. Now also I'm going to be a small ordinary person to help the students, help the staff faculty members. And one of the members from this institute
from allied or any profession, I'm very sure that I'm going to put them in the state central council board of allied science. ಕುಡ್ಲದ ಇಂದಿರಾ ಆಸ್ಪತ್ರೆಗೆ 25 ವರ್ಷ ಐನಲೆಕ್ಕುಡು ಸ್ವತಂತ್ರ ದಿನ ತಾನಿ ಕುಡ್ಲದ ಪಂಪ್ವೆಲ್ ಫಾದರ್ ಮುಲ್ಲರ್ ಕನ್ವೆನ್ಷನ್ ಸೆಂಟರ್ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದನಂದು ಆಸ್ಪತ್ರೆದ ವ್ಯವಸ್ಥಾಪಕ ನಿರ್ದೇಶಕರು ಸೈಯದ್ ನಿಜಾಮುದ್ದೀನ್ ಪಂತೆರು. ಕುಡ್ಲದ ಇಂದಿರಾ ಆಸ್ಪತ್ರೆದ ವ್ಯವಸ್ಥಾಪಕ ನಿರ್ದೇಶಕರು ಸೈಯದ್ ನಿಜಾಮುದ್ದೀನ್ ಸುದ್ದಿಕುಟುಡು ಪಾತಿರ್ದು ಇಂದಿರಾ ಆಸ್ಪತ್ರೆಗೆ 25 ವರ್ಷ ಐನಲೆಕ್ಕುಡು ಆಗಸ್ಟ್ 15 ತರಾವರಿ ಕಾರ್ಯಕ್ರಮ ದಿವೊಂದುಂಡು ಸಾರತೋರ್ಮನುತ್ತ ಸೊನ್ಪತ್ತ ಒನ್ಬೆಟ್ಟು ತಾಪನೆ ಆಯ್ನ ಆಸ್ಪತ್ರೆ ಬಾರಿ ಎಡ್ಡೆ ವೈದ್ಯಕೀಯ ಆರೈಕೆಯನ್ನು ಕೊರ್ದು ಸಮುದಾಯಗೂ ಮಿತ್ತ ಮಟ್ಟದ ಯೋಗ ಕ್ಷೇಮನು ಕೊರ್ಪುನೆಟ್ಟು ಉಂಡು. ಕರಿನ ಕಾಲು ಶತಮಾನೋಡು ತುರ್ತು ಆರೈಕೆ, ಆಪರೇಷನ್, ಡಯಾಲಿಸಿಸ್, ಮೆಟರ್ನಿಟಿ, ಮೆಡಿಸಿನ್, ಫಿಸಿಯೋಥೆರಪಿ ಸೇರಿನಂತ ಮಾತಾ ವ್ಯವಸ್ಥೆಯನ್ನು ಒದಗಾವನ ಇತ್ತದ ಮಟ್ಟದ ವೈದ್ಯಕೀಯ ಕೇಂದ್ರವಾದ ಬುಳೆದನೆಂದು ಪಂಡಿರು. ಇಂದಿರಾ ಎಜುಕೇಷನಲ್ ಟ್ರಸ್ಟ್ ನರ್ಸಿಂಗ್, ಅಲೈಡ್ ಆರೋಗ್ಯ ಬೊಕ್ಕ ಫಿಸಿಯೋಥೆರಪಿ ಕೋರ್ಸುಲು ಉಪ್ಪನ ಮುಖ್ಯ ಶೈಕ್ಷಣಿಕ ಸಂಸ್ಥೆ ಆದ ಬುಳೆದನು. ಈ ಮೈಲ್ಕಲ್ಲನ್ನು ನೆಂಪು ಮಲ್ತೊನೆರೆ ಇಂದಿರಾ ಆಸ್ಪತ್ರೆ ಬೊಕ್ಕ ಮರ್ಯಾದಿದ ವೈದ್ಯರು ಬೊಕ್ಕ ಕೆಲಸದಕ್ಲಿನ ಕೊಡುಗೆಲೆಗೂ ಮರ್ಯಾದಿ ಸಂದಾಯರ ವರ್ಷದ ಕಾರ್ಯಕ್ರಮ ಸೇರ್ನಂಚ ಪಾಕ ಕಾರ್ಯಕ್ರಮ ದಿವೊಂದು ಆರ್ಪಂಡಿರು. ಆಗಸ್ಟ್ 15 5 ಗಂಟೆಗೆ ಕುಡ್ಲದ ಫಾದರ್ ಮುಲ್ಲರ್ ಕನ್ವೆನ್ಷನ್ ಸೆಂಟರ್ ಸಭಾ ಕಾರ್ಯಕ್ರಮ ನಡಪುಂಡು. ವಿಧಾನಸಭೆ ಸ್ಪೀಕರ್ ಯುಟಿ ಖಾದರ್, ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಮಲ್ಲಬಿನ್ನರಾದ್ ಪಾಲ್ದಿತುನ್ವೆರೆಂದು ಸೈಯದ್ ನಿಜಾಮುದ್ದೀನ್ ಪಂಡಿರು. ಸೈಯದ್ ಜರಾಬುದ್ದೀನ್ ಬೊಕ್ಕ ಅಶ್ರಫ್ ಬಾವಾ ಸುದ್ದಿ ಕುಟುಡಿದ್ದರು. With this in mind, I started a trust by the name of Indira Education Trust in the year 2003, and we started the first course in general nursing with 60 students in the first year. It was a 2-room college. One room was a classroom and the other was an office room, and from there today we have a full-fledged institution with 16 courses, more than 1,200 students, and we have various courses in nursing, paramedical, allied and physiotherapy. In nursing we have general nursing, BSc nursing, post basic nursing and masters. In allied we have X-ray technology, lab technology, OT technology and dialysis. So today we have students coming from different parts of the country. We have students right up to Meghalaya, Mizoram, Manipur, Nepal. So we are fortunate to cover most of the states of India. ನಾರಾಯಣ ಗುರುಕ್ಲೇನ ಸಂದೇಶದಂಚ ಶಕ್ತಿದಾಂತಿನ ಕುಟುಂಬದ ಜೋಕ್ಲೆಗೂ ಪಣವು ಸಹಾಯ ಕುರ್ದು ಬರವು ಗುಮೇದ ಕೊರ್ಪುನವು ಪೆರ್ಮೆದ ಸಂಗತಿಯಿಂದ ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಪಂತೆರು. ಮುಲ್ಕಿಡು ನಡತಿನ ಬಿಲ್ಲವ ಅಸೋಸಿಯೇಷನ್ ಸೌದಿ ಅರೇಬಿಯಾ ರಿಯಾದದ ವಿದ್ಯಾರ್ಥಿ ವೇತನ ಪಟ್ಟುನ ಲೇಸಿಡು ಆರ್ಪಾತೆರಿಯರು. ಬಿಲ್ಲವ ಅಸೋಸಿಯೇಷನ್ ಸೌದಿ ಅರೇಬಿಯಾ ರಿಯಾದಾನಿಲಿಟ್ಟು ಬಡವಿನ ಜೋಕ್ಲೆಗ್ ಬರವು ಕಲ್ಪರೆ ಪಣವು ಸಹಾಯ ಕೊರ್ಪುನ ಲೇಸು ಮುಲ್ಕಿದ ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲದ ಜಯಸಿ ಸುವರ್ಣ ಸಭಾಭವನೋಡು ನಡೆತಂಡು. ಸಂಘದ ಗುರ್ಕಾರ್ಯರು ಕೆಸಿ ಭಾಸ್ಕರ ಗುರ್ಕಾರ್ಮಿಡು, ರಾಷ್ಟ್ರೀಯ ಬಿರುವೆರೆ ಮಹಾಮಂಡಲದ ಗುರ್ಕಾರ್ಯರು ಡಾಕ್ಟರ್ ರಾಜಶೇಖರ್ ಕೋಟ್ಯಾನ್ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಮಲ್ಲಬೆನ್ನೆರು ಮುಲ್ಕಿ ಬೆದ್ರದ ಶಾಸಕರು ಉಮನಾಥ ಕೋಟ್ಯಾನ್ ಪಾತಿರ್ದು ಸಮಾಜುಡು ಸಾಧಕರಿನ ಗುರ್ತ ಮಲ್ತದು ಸಮ್ಮನ ಮಲ್ಪುನವು ಮಾತಿರ್ನಲ ಮುಖ್ಯ ಕರ್ತವ್ಯ. ಅಪ್ಪೆನಾಡ್ದ ಅಭಿಮಾನದೀದು ಸೇವಾ ಕಾರ್ಯ ಮಲ್ತೊಂದುಲ್ಲಿರಂದು 6 ಪುಗಾರಿಯರು. ದುಂಬದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಪಾತಿರ್ದು ಬರವುಡ್ದು ಸಮಾಜನು ಗಟ್ಟಿ ಮಲ್ಪೊಡು ಪನ್ಪುನವು ಗುರುಕ್ಲೆನ ಉದ್ದೇಶ ಆದಿತ್ತಂಡು. ಶಕ್ತಿದಾಂತಿನ ಕುಟುಂಬಲಿನ ಜೋಕ್ಲೆಗ್ ಪಣವು ಸಹಾಯ ಕೊರ್ದು ಬರವುಗು ಉಮೇದು ಕೊರ್ಪುನವು ಪೆರ್ಮೆದ ಸಂಗತಿಯಿಂದ ಪಂಡಿರು. ಕುಡ್ಲದ ಎಜೆ ಇನ್ಸ್ಟಿಟ್ಯೂಟ್ ಆಫ್ ಸೈಕ್ಯಾಟ್ರಿದ ಪ್ರೊಫೆಸರ್ ಡಾಕ್ಟರ್ ಕಿರಣ್ ಕುಮಾರ್ ಮಲ್ಲಬಿನ್ನೆರಾದ ಪಾಲ್ದೆತ್ತೊಂದು ಪಾತಿರ್ದು ಬಿಲ್ಲವ ಅಸೋಸಿಯೇಷನ್ ಬೊಕ್ಕ ಪಣವು ಸಹಾಯದೆತ್ತೊನ್ನ ಬರವು ಕಲ್ಪನಗಳಿಗೆ ಡೆಪ್ಪು ಬೈಕಿಯರು. ಭಾರತ್ ಬ್ಯಾಂಕ್ ಬೊಂಬೈದ ಗುರ್ಕಾರ್ಯರು ಸೂರ್ಯಕಾಂತ್ ಜೆಸಿ ಸುವರ್ಣ ಬೊಕ್ಕ ಬಿನ್ನೆರ್ನ ಒಟ್ಟು ಸೇರಿಗೆಡು ಬರವು ಕಲ್ಪನಕ್ಲೆಗ್ ಪಣವು ಸಹಾಯ ಪಟ್ಟಿಯರು. ನಾಟಕ ಬೊಕ್ಕ ತುಳು ಸಿನಿಮಾ ನಟೆ ಭೋಜರಾಜ್ ವಾಮಂಜೂರು, ಸಂಘದ ಮರ್ಯಾದೆ ಗುರ್ಕಾರ್ಯರು ಭಾಸ್ಕರ್ ಸಾಲ್ಯಾನ್, ಒತ್ತು ಗುರ್ಕಾರ್ಯರು ಕಿಶೋರ್ ಪೂಜಾರಿ, ಪ್ರಧಾನ ಕಾರ್ಯಂತರು ಜಗದೀಶ್ ಎಂ ಪೂಜಾರಿ, ಪಣವು ಅಧಿಕಾರಿ ಭಾಸ್ಕರ್ ಕುಮಾರ್, ಸಲಹೆಗಾರರು ಸಮಿತಿ ಸದಸ್ಯರು ಪಾಲ್ದೆತ್ತೊಂಡೆರು. ಹುಟ್ಟಿಕೊಂಡ ಮೇಲೆ ಅನೇಕ ಚಟುವಟಿಕೆಗಳಲ್ಲಿ ನಾವು ಕೈಯಾಡಿಸಬೇಕು, ಬೇರೆ ಬೇರೆ ಚಟುವಟಿಕೆಗಳನ್ನು ನಾವು ಮಾಡಬೇಕು, ಅಶಕ್ತರಿಗೆ ಶಕ್ತಿ ತುಂಬುವಂತಹ ಕೆಲಸವನ್ನು ಮಾಡಬೇಕು. ಬೇರೆ ಬೇರೆ ರೀತಿಯ ದೂರದೃಷ್ಟಿಯಿಂದ ಹುಟ್ಟಿಕೊಂಡಂತಹ ಸಂಸ್ಥೆಗಳು ಕೆಲವು ಸಲ ನಮಗೆ ನೆನೆಸಿದಂತ ನಾವು ಇಟ್ಟುಕೊಂಡಂತ ಗುರಿಯನ್ನು ಮುಟ್ಟಲಿಕ್ಕೆ ಸಾಧ್ಯ ಇಲ್ಲದಿದ್ರು ತೃಪ್ತಿಯಾಗುವಂತ ರೀತಿಯಲ್ಲಿ ಕೆಲಸ ಕಾರ್ಯಗಳನ್ನು ಮಾಡ್ತೇವೆ. ಅಂತ ಒಂದು ತೃಪ್ತಿಯ ರೀತಿಯಲ್ಲಿ ಇವತ್ತು ಸೌದಿ ಅರೇಬಿಯಾದ ಬಿಲ್ಲವ ಅಸೋಸಿಯೇಷನ್ ಕೆಲಸವನ್ನು ಮಾಡ್ತಾ ಇದೆ. ಮುಲ್ಕಿ ಬಿಲ್ಲವ ಮಹಾಮಂಡಲದಲ್ಲಿ ಕೆಲಸ ಕಾರ್ಯಗಳನ್ನು ತಾವು ತೊಡಗಿಸಿಕೊಂಡಿದ್ದೀರಿ. ಖಂಡಿತವಾಗಿಯೂ
ಪುತ್ತೂರಿಗೆ ಬಂದು ಈ ಕೆಲಸವನ್ನ ಈ ಕಾರ್ಯವನ್ನು ಮಾಡಿದ್ದಕ್ಕಾಗಿ ನಿಮಗೆ ಇನ್ನೊಮ್ಮೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಇಲ್ಲಿ ಏಕೆ ಬುಟ್ಟು ಕೊಡಲೆ ಏಕೆ ಸಂದಾಯ ಮಾಡುವ ಒಂದು ಪೊಟ್ಟು ಮಗಲ ಇಲ್ಲಿ ಸೌದಿ ಅರೇಬಿಯಾದ ಪದಾಧಿಕಾರಿ ಬೇಕು ಪಾತ್ರದಾರ ಇದೇ ವೇದಿಕೆಯಲ್ಲಿ ಸ್ಕಾಲರ್ಶಿಪ್ ತಂದಿದ್ದೆ ಇಲ್ಲಿ ಸ್ಕಾಲರ್ಶಿಪ್ ಕೊಟ್ಟರೆ ಅವಕಾಶವಾಯಿತು ದಶಲಕ್ಷ ಮೂರು ಅಪಾರ ಸಂಖ್ಯೆಯ ವಿದ್ಯಾರ್ಥಿಗಳಿಗೆ ಸ್ಕಾಲರ್ಶಿಪ್ ಕೊಟ್ಟು ಈ ಕಾರ್ಯಕ್ರಮ ನಡಪುದು ಈ ಮೊಬೈಲ್ದೆಲ್ಲ ಜೋಕುಲು ಮಸ್ತ್ ಕೇರ್ಫುಲ್ ಉಪ್ಪುಡು ಗೇಮು ಖಾಲಿ ಒಂಜಿ ಹವ್ಯಾಸಗೋಸ್ಕರ ಒಂತೆ ಟೈಮ್ ಪಾಸ್ಗೆ ಬಂದು ಗುಬ್ಬಲಿ ಬಟ್ ಅವೇನೇ ಜಾಸ್ತಿ ಮಾಡ್ತಾರೆ ನಮ್ಮ ಬ್ರೈನ್ಗೆ ಎಫೆಕ್ಟ್ ಆಪುಂಡು ನಮ್ಮ ಬ್ರೈನ್ದ ಕೆಲವು ಕೆಮಿಕಲ್ ಇಂಬ್ಯಾಲೆನ್ಸ್ ಆಪುಂಡು ಅಕಲ್ನ ಕಾನ್ಸಂಟ್ರೇಷನ್ ಕಮ್ಮಿ ಆಪುಂಡು ಓದಿನ ಒಂದು ಕಮ್ಮಿ ಆಪುಂಡು ಸೋಷಲ್ ಕಮ್ಮಿ ಆಪುಂಡು ಇಂಚಾದುಪ್ನಾಗ ನಮ್ಮ ಮೊಬೈಲ್ಗೆ ಮಸ್ತ್ ಒಂದು ಪವರ್ ಬಲ್ಲಿ ಈ ಒಂದು ಪೋರ್ನ್ ಎಡಿಕ್ಷನ್ ಉಂಡು ಬಕ್ಕ ಕೆಲವು ಮತ್ತು ತೂಪ್ನೆ ಒಂದು ಆಪುಂಡು ಐದು ಬದಲು ನಮ್ಮ ಈ ಮೊಬೈಲ್ ನಮ್ಮ ಯೂಸ್ ಮಾಡೋ ಟೈಮ್ಡು ಕೆಲವು ಎಡ್ಡೆಡ್ಡೆ ವಿಚಾರಗಳು ಇತ್ತೆ ಲೇಟೆಸ್ಟ್ ಪಂಡ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಚಾಟ್ GPT ನೆತ್ತ ಬಗ್ಗೆ ಜಾಸ್ತಿ ನಿಕಲು ಅರಿಯೋದು ಸೊ ಅವು ಡೆಫಿನೆಟ್ಲಿ ಫ್ಯೂಚರ್ಗೆ ಜೋಕ್ಲಿಗೆ ಎಡ್ಡಾಪುಂಡು ಸಮಾಜದ ಜವಣೇರು ದುಂಬು ಬತ್ತದ ಕಾಸಡು ಪಿರ ಒರಿಜಿನಕ್ಲೆಗಾದು ಪಣವು ಕಾಸಡು ಸಾಯ ಮಲ್ಪಡುಂದು ಶಾಸಕರು ಮಾನಾಥ್ ಕೋಟ್ಯನ್ ಪಂತೆರು ರಾಮ್ ಫ್ರೆಂಡ್ಸ್ ಕಟ್ಟಿಲ್ದ 5ನೇ ವರ್ಷದ ಲೆಕ್ಕೊಡು ನಡಪಾಯಿನ ಸಾಯ ಕೈ ಕಾರ್ಯಕ್ರಮಟು ಅರಪಾತಿರಿಯರು ಶ್ರೀರಾಮ್ ಫ್ರೆಂಡ್ಸ್ ಕಟೀಲ್ದ ನಿಲಿಟ್ಟು 5ನೇ ವರ್ಷಾಚರಣೆದ ಲೆಕ್ಕೊಡು ಕಟೀಲ್ ಸಾನ್ನಿಧ್ಯ ಸಭಾಭವನುಡು ಸಾಯ ಕೈ ಒದಗಾವನ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಡು ಕಟೀಲು ಅನಂತ ಪದ್ಮನಾಭ ಆಶ್ರನೇರ್ ಕಾರ್ಯಕ್ರಮಕ್ಕೂ ಆಶೀರ್ವಾದ ಮಲ್ಪುನಿತ ಒಟ್ಟುಗೂ ಕಾರ್ಯಕ್ರಮ ಸುರುವಾಂಡು ಮುಲ್ಕಿ ಬೆದ್ರದ ಶಾಸಕರು ಮಾನತ ಕೋಟ್ಯಾನ್ ಮಲ್ಲ ಬಿನ್ನೆರಾದ ಪಾಲ್ದಿತ್ತೊಂದು ಬಡಬೇರ್ನ ಕುಟುಂಬಲಿಗೂ ಬೊಕ್ಕ ಕಲ್ಪನಾ ಬಿರ್ಸಿರಿಗೂ ಜೋಕ್ಲೆಗೂ ಸಾಯಪಣ ಹೊಟ್ಟಿಯರು ಶಾಸಕರು ಪಾತಿರ್ದು ಜವಣೇರಿಂಚ ದುಂಬು ಬರಡು ಕಾಸಡು ಪಿರವರಿ ದಿನಕ್ಲೆಗೂ ಸಾಯ ಆವಡು ರಾಮ್ ಫ್ರೆಂಡ್ಸ್ದ ಸಮಾಜ ಸೇವೆ ಮಾದರಿಗಳ ಮಾದರಿ ಹೆಚ್ಚಿನ ಸಂಖ್ಯೆಡು ಜವಣೇರಿ ಸಂಘಟನೆಗಳು ಸೇರೊಂದು ಜನಕ್ಲಿನ ಸಹಾಯ ಗುಂತೊಡೊಂದು ಪಂಡಿರು ಬೇತೆ ಬೇತೆ ವಲಯ ಹಿಡಿದು ಬತ್ತಿನ ಬಿನ್ನೇರು ಬೊಕ್ಕ ಸಂಘದ ಕುಕ್ಕಾರ್ಯರು ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡು ಒಟ್ಟಿಗಿತ್ತರು ಕಟೀಲಿನ ಹೆಸರನ್ನು ಸೇರಿಸಿಕೊಂಡು ನೀವು ಒಂದು ಸಂಸ್ಥೆಯನ್ನು ಕಟ್ಟಿದ್ದೀರಿ. ಆದ್ದರಿಂದ ತುಂಬಾ ಜವಾಬ್ದಾರಿ ನಿಮಗೆ ಈ ಸಂಸ್ಥೆಗೆ ಇದೆ. ಒಂದು ಭಾಗದಲ್ಲಿ ಪ್ರಾರಂಭದಲ್ಲಿ ರಾಮ, ಇನ್ನೊಂದು ಭಾಗ ನಾವು ಇರುವಂತಹ ಸ್ಥಳ ಕಟೀಲಿನ ಪದ್ಮನಾಭಗೆಯ ಒಂದು ಪುಣ್ಯ ಸ್ಥಳ. ಈ ಎರಡು ಹೆಸರುಗಳನ್ನು ಇಟ್ಟುಕೊಂಡು ನೀವು 30 ತರುಣರು ಒಂದು ಒಳ್ಳೆಯ ಸಂಘಟನೆಯನ್ನು ಮಾಡಿ ಸಮಾಜಮುಖಿ ಕೆಲಸ ಕಾರ್ಯಗಳನ್ನು ಮಾಡಬೇಕೆಂಬ ಉದ್ದೇಶದಿಂದ ನೀವು ಇಳಿದಿದ್ದೀರಿ. ಖಂಡಿತವಾಗಿ ನೀವು ಹೋಗುವಂತ ದಾರಿ ಸರಿ ಇದ್ರೆ ರಾಮ ಮತ್ತು ತಾಯಿ ಗಮನವಾಗಿ ನಿಮ್ಮನ್ನು ಎಲ್ಲಿಯೂ ಕೈ ಹಿಡಿದು ಮುನ್ನಡೆಸಿದಾಗ ನಂಬಿಕೆ ನನಗಿದೆ. ಆದ್ದರಿಂದ ಇವತ್ತು ಪ್ರಸ್ತಾವನೆಯಲ್ಲಿ ಕಾರ್ಯಕ್ರಮ ನಿರೂಪಕರು ಹೇಳಿದರು, ಶ್ರೀಮಂತರ ಮಕ್ಕಳಾದ ತವರು ದುಡಿದು ತಿನ್ನುವಂತ ತವರು ಪ್ರತಿಯೊಬ್ಬರು ದುಡಿದು ಉಳಿದಂತ ಸಮಯ ಮತ್ತು ಉಳಿದಂತ ಸ್ವಲ್ಪ ಉಳಿಕೆ ಹಣದಲ್ಲಿ ನಮ್ಮ ಮನೆಯವರನ್ನು ನಾವು ಸಾಕಿ ಸಲಹಿ ಅದರ ಬಳಿಕ ಸಮಾಜಕ್ಕೆ ಸ್ವಲ್ಪ ಅರ್ಪಣೆ ಮಾಡುವಂತಹದ್ದು ಮತ್ತು ಸಮಾಜದಲ್ಲಿ ಇರುವಂತಹ ಅಶಕ್ತರು ಮತ್ತು ಯಾರು ತುಳುನಾಡಿಡಿತ್ತೆ ಹೆಚ್ಚಿನ ಮಾತ ಸಂಘ ಸಂಸ್ಥೆದಕ್ಕೂ ಆಟಿದ ಕೂಟ ನಡಪಾಂದುಲ್ಲಿರು ಉಳ್ಳದ ಮಾಂಡವಿ ಮೋಟಾರ್ ಸಂಸ್ಥೆಡು ಆಟಿದ ವನಸ್ಸು ಕಾರ್ಯಕ್ರಮ ನಡಪಾದಿತ್ತೆರು ಕರಿನ ಪಾಕ ವರ್ಷಲಿಡ್ದು ಆಟಿದ ಕೂಟ ಲೇಸು ತುಳುನಾಡು ಡೋರ್ಮಿಲ ನಡುತ್ತೊಂದು ದುಂಬದ ಆಟಿದ ಬೊಕ್ಕ ಮರಿಯಾಲದ ಕಷ್ಟದ ದಿನಕ್ಲೇನು ನೆಂಪು ಮಲ್ಪಾಂದುಲ್ಲೇರು ಆತೆ ಅತ್ತು ಇತ್ತದ ಜೋಕ್ಲೆಗು ಜವಣ ಜವಂದಿಲೆಗು ನಮ್ಮ ಸಂಪ್ರದಾಯದ ತೆನಸ್ಲೆನ ಪೊಲಬು ಮಲ್ತು ಕೊರಿಯರ್ಲ ಒಂದೆಡ್ದು ಸಾಧ್ಯ ಆತಂಡು ಕೊರೋನಾದ ವರ್ಷಲಿಡು ಈ ಕೂಟ ಉಂತುದು ಪೋದು ಐಡ್ದು ಬೊಕ್ಕ ಆಟಿದ ಕೂಟ ಹೆಚ್ಚಾತಂಡು ಕುಡ್ಲಡು ಮಾಂಡವಿ ಮೋಟಾರ್ಸ್ ಸಂಸ್ಥೆ ಆಟಿದ ಮನಸ್ಸು ಕಾರ್ಯಕ್ರಮ ನಡಪಾಂಡು ಮಾಂಡವಿ ಮೋಟಾರ್ಸ್ ದ AGM ಕಿಶನ್ ಕೆ ಶೆಟ್ಟಿ ಕಾರ್ಯಕ್ರಮ
ಉದೀಪನ ಮಲ್ತೆರು. ದಕ್ಷಿಣ ಕನ್ನಡ ದುಂಬುದ ಸೈನಿಕರ ಸಂಘದಕುಲು ಈ ಪೊರ್ತುಡು ಒಟ್ಟಿಗಿತ್ತೆರು. ಕುಡ್ಲ ಹಂಪನಕಟ್ಟೆದ ಮಾಂಡವಿ ಮೋಟಾರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆ ಏಪಲ ಮೋಟಾರ್ ಗಾಡಿನ ವಹಿವಾಟಿಡ ಇತ್ತಂಡ ಈ ಐತಾರ ಅವಿನ್ ಮಾತ ಬರಿಕದಿದು ಆಟಿದ ಕೂಟ ನಡಪಾದಿರು. ವಿಶೇಷ ರೀತಿಡು ಬಿನ್ನೆರೆಗು ಮರ್ಯಾದೆ ಮಲ್ತದೆರು. ಕಂಪನಿದ ಜಾಲಡು ಆಟಿದ ವಣಸು ಲೇಸದಿ 21 ಹೆಚ್ಚ ತೆನಸ್ತ ಅಟಿಲನ್ನು ಬಳಸಿದೆರು. ತುಳುನಾಡದ ಸಂಪ್ರದಾಯದ ಬಾರಿದ ಇರೆಟೆ ಈ ತೆನಸ್ಲಿನ ರುಚಿ ತೋಪುನಂಚ ವ್ಯವಸ್ಥೆ ಆದಿತ್ತಂಡ. ಬೇತೆ ಬೇತೆ ವಲಯದ ನಾಯಕರು ಬಿನ್ನೆರಾದ ಬತ್ತದ ಮಾಂಡವಿ ಸಂಸ್ಥೆದ ಆಟಿದ ವನಸ್ತ ರುಚಿ ತೂದು ಆ ಖುಷಿನು ಪಟ್ಟುಂಡೆರು. ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿನ ಸಂಸ್ಥೆ ಬೊಕ್ಕ ಸಂಸ್ಥೆ ಬೆನ್ಪುನಕ್ಲಿಗೆ ಎಡ್ಡೆಪ್ಪು ಬೈಕೇರು. ಭಗವಾನ್ ದಾಸ್, ಶಶಾಂಕ್ ನಾಯಕ್, ಕರ್ನಲ್ ಪ್ರವೀಣ್ ಕುಮಾರ್ ಶೆಟ್ಟಿ, ಯಶವಂತ್ ಜಿ ಶೆಟ್ಟಿ, ನರೇಶ್ ಪೈ, ದೀಪಕ್ ಅಡ್ಯಂತಾಯ, ಪ್ರಭಾಕರ ಗುಂಡೇರ, ತುಳು ಸಿನಿಮಾ ನಟೆ ಪ್ರದೀಪ್ ಆಳ್ವ, ಡಿವೈಎಸ್ಪಿ ಮಂಜುನಾಥ ಕೂಟೋಡು ಪಾಲ್ದಿತ್ತೊಂಡಿರು. ಇದು ಒಳ್ಳೆಯ ಕಾರ್ಯಕ್ರಮ. ಯಾಕಂದರೆ ಅವರು ಮೊದಲಾಗಿ ಹೇಳಿದ್ರು, ನಮ್ಮ ಮುರಳೀಧರ್, ನಮ್ಮ ಆತ್ಮೀಯರವರು, ಗ್ರಾಹಕರು ಬಂದ್ರೇ ನಮಗೆ ದೇವರು ಹೇಳಿದಾಗೆ. ಆ ರೀತಿ ಇವತ್ತು ನೀವೆಲ್ಲ ಇಲ್ಲಿ ಬಂದದಕ್ಕೆ ನನ್ನ ತುಂಬ ಹೃದಯದ ನಿಮಗೆಲ್ಲರಿಗೂ ಸ್ವಾಗತವನ್ನು ಬಯಸ್ತಿದ್ದೇನೆ. ಈ ವೇದಿಕೆಯಲ್ಲಿ ನಿಂತ ಅತ್ಯಂತ ದೊಡ್ಡ ದೊಡ್ಡ ಮಹನೀಯರಿದ್ದಾರೆ. ಅವರ ಎದುರು ನಾವೆಲ್ಲ ಚಿಕ್ಕ ಪುಟ್ಟವರು. ಆದರೆ ಅದರ ನಡುವಿನಲ್ಲಿ ಇವತ್ತೊಬ್ಬರು ನಮ್ಮ ಆರ್ಮಿ ಅವರೆಲ್ಲ ಇದ್ದಾರೆ. ನಿಜವಾಗ್ಲೂ ಆರ್ಮಿ ಅವರು ಎಷ್ಟು ಕಷ್ಟಪಡ್ತಾರೆ ಅಂದರೆ, ನಾನೇ ಒಬ್ಬ ನೋಡಿದ್ದೀನಿ ಜಮ್ಮುಗೆ ಹೋಗಿ. ಅವರು ಇವತ್ತು ಒಂದು ನಿಮಿಷ ಕಣ್ಣು ಮುಚ್ಚಿದರೆ ನಮ್ಮ ದೇಶ ಇವತ್ತು ಯಾವ ರೀತಿ ಪರಿಸ್ಥಿತಿ ಆಗ್ತದೆ ಅಂದರೆ ಸ್ವತಃ ನಾನೇ ನೋಡಿದ್ದೀನಿ. ಅದಕ್ಕೆ ಅವರಿಗೆ ತುಂಬ ಹೃದಯದ ಧನ್ಯವಾದವನ್ನು ಸಲ್ಲಿಸಿದೆ. ಒಂದು ಸಂಸ್ಥೆ ಬೆಳೆಯಬೇಕಾದ್ರೆ, ಒಂದು ಸಂಸ್ಥೆ ಒಳ್ಳೆಯ ಹೆಸರು ಬರಬೇಕಾದ್ರೆ ಅದಕ್ಕೆ ಕಾರಣವೇ ಇಲ್ಲಿ ಕರ್ತವ್ಯ ನಿರ್ವಹಿಸುತ್ತಿರುವಂಥ ಎಲ್ಲ ಒಂದು ಸಹೋದ್ಯೋಗಿಗಳೇ ಕಾರಣ. ಅವರ ಒಂದು ಒಳ್ಳೆಯ ತತ್ಪರತೆಯಿಂದ ಈ ಒಂದು ಮಾಂಡವಿ ಮೋಟಾರ್ಸ್ ಹೆಸರು ಒಂದು ಈ ಜಿಲ್ಲೆಯಲ್ಲಿ ಮಾತ್ರ ಅಲ್ಲ, ಕರ್ನಾಟಕ ರಾಜ್ಯದಲ್ಲೂ ಹೆಸರುವಾಸಿಯಾಗ್ತದೆ. ಪೊಂಜೋನಕುಲು ಏತ ಕಷ್ಟ ಜೀವಿಲು ಪಂಡ ಏತೆ ಕಷ್ಟ ಇತ್ತಂಡಲ ಮಾನಸಿಕ ಧೈರ್ಯನು ಕಳೆಯೊಂದು ಜೆರಂದು ವಿಶ್ರಾಂತ ಪ್ರಿನ್ಸಿಪಾಲರು ಡಾಕ್ಟರ್ ಆಶಲತಾ ಎಸ್ ಸುವರ್ಣ ಪಂತೆರು. ಇವ ವಾಹಿನಿ ಬಂಟ್ವಾಳ ತಾಲೂಕು ಘಟಕದ ಆಟಿಡೊಂಜಿ ಕೂಟುಡು ಆಟಿದ ಅಜಕ್ಕೆ ಲೇಸಿಡ 6 ಪಾಲ್ದೆತ್ತೊಂಡೆರು. ಯುವ ವಾಹಿನಿ ಬಂಟ್ವಾಳ ತಾಲೂಕು ಘಟಕದ ನಿಲೆಟ್ ಬಿಸಿ ರೋಡ್ ಗಾಣದ ಪಡ್ಪುದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನೋಡು ನಡಪಾಯಿನ ಆಟಿಡೊಂಜಿ ಕೂಟ ಪನ್ಪುನ ಲೇಸಿಡು ಆಟಿದ ಅಜಕ್ಕೆ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರು. ಲೇಸದ ಪಾಲವೇರು ಬೊಕ್ಕ ಸಂಘದ ಕಾರಿಂತೆರು, ಕಾಸರಗೋಡು ಕೇಂದ್ರೀಯ ವಿಶ್ವವಿದ್ಯಾನಿಲಯದ ಪ್ರಾಧ್ಯಾಪಕರು ಚೇತನ್ ಮುಂಡಾಜೆ ಆಟಿದ ಅಜಕ್ಕಿದ ಬಿನ್ನೆರೆನೆ ಎದ್ಕೊಂಡು ಪೊಲಬು ಮಲ್ತ ಕೊರಿಯರು. ವಿಶ್ರಾಂತ ಪ್ರಿನ್ಸಿಪಾಲರು ಡಾಕ್ಟರ್ ಆಶಲತಾ ಎಸ್ ಸುವರ್ಣ ಬೆನ್ನಿ ಬದುಕಡು ಪೊಂಜೋಲು ವಿಷಯಡು ಪಾತಿರ್ದು ಬೆನ್ನಿ ಸಾಗುಳಿ ಸೇರಿನಂಚ 355 ದಿನಲ ಬೆನ್ಪುನಕುಲು ಪೊಂಜೋವನಕುಲು ಏತ ಕಷ್ಟ ಜೀವಿಲು ಪಂಡ ದಾನೆ ಆಂಡಲ ಅಕುಲು ಮಾನಸಿಕ ಧೈರ್ಯ ಕಳೆ ಒಂದು ಜೆರೋ ಕಂಡನನ ಸುಖ ತಿಕ್ಕಿಜ್ಜಂಡಲ ಜೀವದೆತ್ತೊಂದು ಜೆರೋ ಅಪ್ಪೆ ಇಲ್ಲಡೆ ಪೋದು ಕುಲ್ಲು ನಕುಲು ಅತ್ತಂದ ಅರ್ಪಂಡೆರೋ. ಬಿರುವೇರ್ನ ಗುತ್ತು ಬರ್ಕೆದ ಅಧ್ಯಯನಕಾರರು ಸಂಕೇತ್ ಪೂಜಾರಿ ತುಳುನಾಡದ ಬಿರ್ದದ ಬಿರುವೇರು ವಿಷಯಡು ಪಾತಿರ್ದು ಬಿರು ಪತ್ತದ ಬಿರುವೇರಾಯರು ನಟ್ಟಿ ಮಲ್ತೊಂದಿತ್ತಿನ ಇಲ್ಲು ನಟ್ಟಿಲ್ದ ಪೂಜಾರಿಲು ಆಯರು ಪಂಡ ಅಧಿಕೃತ ಬೇಸಾಯದಕ್ಕಲು ಬಿರುವೇರ ಆದಿತ್ತೆರು. ಇಲ್ಲಡು ದೈವಾರಾಧನೆದ ಒಟ್ಟು ಹಿರಿಯಕ್ಲಿನ ಆರಾಧನೆ ಮಲ್ತೊಂದಿತ್ತೆರು. ಅಂಚಿನ ಆರಾಧನೆಡು ಕೆಲವು ಗಂಟು ಕೋಲ ನಡೆತೊಂದುಂಡು. ಮಂಜು ವೈದ್ಯರು ಪನ್ಪುನಾರು ಬಾವುಟಗುಡ್ಡೆಡು ಸ್ವತಂತ್ರ ಬಾವುಟ ಏರಾಯಿನಕ್ಲೆಡು ಒರಿ ಆದಿತ್ಯರೆಂದು ಪಂಡೆರು. ಜನಪದ ಅಧ್ಯಯನಕಾರ್ಯರು ಶೈಲೇಶ್ ಬಿರುವ ಅಗತ್ತಾಡಿ ಆಟಿದ ನಂಬುಳಿಗೆಲನ ಬಗೆಟ್ಟು ವಿಷಯ ದುಂಬುದೀದು ದುಂಬು ದೈವದ ಪುದರು ಪನಯರು ಮಯುಂತಿ ದೈವಗೂ ಆಟಿಡೆ ಅಗಿಲಾವುಡು ಆಟಿಡು ಹಿರಿಯಕ್ಲಿನ ಆರಾಧನೆ ನಡಪುಂಡು ಪೆಲಕೈದ ಗಾರಿಗೆ ಬಳಸುಡು ಕರೆದು ಪೋಯಿನ ಜೋಕ್ಲೆಗೂ ಕನ್ಯಾಗ ಬಳಸುನ ಕ್ರಮ ಉಂಡು ಎಂದು ಪಂಡೆರು. ಯುವ ವಾಹಿನಿ ಬಂಟ್ವಾಳ ತಾಲೂಕು ಘಟಕದ ಗುರುಕಾರ್ಯರು ದಿನೇಶ ಸುವರ್ಣ ರಾಯಿ, ಪಣೋದಾಧಿಕಾರಿ ಗೀತಾ ಜಗದೀಶ್, ಲೇಸದ ಸಂಚಾಲಕರು ನವೀನ್ ಪೂಜಾರಿ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ಸುಡಿತ್ತೆರು. ಬೆನ್ನಿ ಬೆನ್ಪಿನ ಈ ಪೊಂಜೋಲು ಅಕ್ಲೆಗ್ 355 ದಿನಲ ಪಗ್ಗೊಡ್ದು ಸುಗ್ಗಿ ಮುಟ್ಟ ಪಗ್ಗು ಒಂಜಿ ತಾರೀಖಿಡ್ದು ಶುರುವಾಯಿನ ನಮ್ಮ ಬೆನ್ನಿದ ಬೇಲೆ ಪಗ್ಗು 12 ಮದಾನಿ ಅವು ಸಾರ್ವತ್ರಿಕ ಆಪುಂಡು.
ಅವೇ ಪ್ರಕಾರಡು ನಮ್ಮ ಪಗ್ಗುಡ್ದು ಸುಗ್ಗಿಮುಟ್ಟ ನಮ್ಮ ಮಲ್ಪು ನಂಚಿನ ಕಾರ್ಯ ಇಂಚಿನ ಐಟು ಪೊಂಜೋಲ್ನ ಪಾತ್ರ ಇಂಚಿನ ಒಂದೇನು ಒಂಜಾತ್ ನಮ್ಮ ತುವರೆ ತುಯ್ಯಾಡ ನಮ್ಮ ಕಂದಾಜಾಪುಣು ಪೊಂಜೋಲ್ ಏತ್ ಬೆನೊಂದುತ್ತೇರು ಪಂಡದು ಕಲಿಮೂರು ನಾವು ತಪ್ಪು ಒಂದು ಪನ್ಪನವತ್ತು ಅವು ತುಳುನಾಡುದ ಅಮೃತ ಐಕ್ ಬಾರಿ ಮಲ್ಲ ಒಂಜಿ ಸ್ಥಾನಮಾನ ಉಂಡು ಐಕ್ ಅಮೃತ ಅಂದು ದುಂಬುದಕ್ಕಲು ಪುರಪುದೀತೇರು ಆಂಡ ಆ ಅಮೃತನು ಏಪ ನಮ ಐತ ಮರ್ತಿಗೆ ಇತ್ತನಂಚಿತ್ತನ ಒಂಜಿ ಪಾನೀಯವು ಅಪಂಡ ಐನಿ ನಮ್ಮ ಏಪ ಐನು ಬೇತೆ ವಿಚಾರಗೂ ಬಳಕೆ ಮಲ್ತನ ಐತ ಸ್ಥಾನಮಾನದೊಟ್ಟಿಗೆ ನಮಲ್ಲ ಚೂರು ಜನಕುಲು ದೂರದಿಪ್ಪುನಂಚಿತ್ತನ ವ್ಯವಸ್ಥೆ ಬತ್ತಂಡು ನೆಟ್ಟು ನಮ್ಮ ತಪ್ಪತ್ತು ಆಂಡ ನಮ್ಮ ಪೂರ್ವ ಪರಂಪರೆದ ನಮ್ಮ ಕುಲಕ ಸುಬುಲು ಏತಿತ್ತ ಐನು ನಮ್ಮ ಗುರ್ತಿಸದಿಜ ಅಂಚಾದು ನಮ್ಮ ಈ ವಿಷಯಡು ಒಂಜೆಟೆ ಗುರ್ತಿಸ ಒಂದು ಪೋಯ ನೆತ್ತ ಮಹತ್ವನು ನಮ್ಮ ಜನಕ್ಲಿಗೆ ಪನಂದು ಪೋಯ ಅಪಗಂಡ ನಿರ್ದುಂಬು ನಮಕ್ ಬಿರ್ದು ಕನತನಂಚಿತ್ತನ ಏತೋ ಕುಲಕ ಸುಬುಲು ನಮ್ಮ ಕುಲ್ಲ ಈ ಕಟ್ಲೆ ಇನಿ ಉಂಡ ಇಜ್ಜ ಪಂಡ ಕೇಂದ್ರ ಹೆಂಗ್ ಗೊತ್ತು ಜಂಕ್ ಅದೇ ಮೇಡಮ್ ಇಜ್ಜತೆ ಅವು ದೀವೋಡು ಅರ್ಥ ಐದಲೆ ಈ ಕಂಡುಗು ಬುಳೆ ಸಲೆಗು ತುದಿಪ್ಪ ನಿಕ್ಕಲು ಪೂಕರೆ ಪಾಡ್ನು ಅಥವಾ ಕಂಬಲ ಕೋರಿ ಕಂಡದ ಕೋರ್ನು ಕಮುಲಾಪಿ ಎಂದು ಪೂರ ಬೆಮ್ಮೇರ್ನ ಆರಾಧನೆ ಅಂದ್ರೆ ತುಳುನಾಡು ಸರ್ವ ವ್ಯಾಪ್ತಿ ಏರ್ಪಂಡ ಸರ್ವಂ ಬೆರ್ಮೆರೆಗೆ ಕುಡ್ಲದ ನೀರ್ಮಾರ್ಗ ವಲಯ ಬಂಟೆರ್ನ ಸಂಗುಡು ಆಟಿದ ಕೂಟ ನಡೆತುಂಡು ಹಿರಿಯರು ಜವಣಿರು ಜೋಕುಲು ಮಾತೆರ್ಲಪ್ಪ ಉಲ್ಲಾಸುಡು ಪಾಲ್ಪಡಿ ಈ ಲೇಸ್ತ ಮಿತ್ತ ಚಾವಡಿಡು ಸಂಘದ ದುಂಬುದ ಗುರ್ಕಾರೆ ರಾಯ್ನ ಉಮೇದದ ಕೃಷಿಕೆ ಮಲ್ಲೂರ್ದ ಶ್ರೀಯುತ ಪ್ರಕಾಶ್ ಆಳ್ವೆರು ಆಟಿದ ಬಗಿಟ್ಟು ಪಾತಿರಿಯರು ಕರಿನ ಕಾರ್ತಿಲ್ದ ಸಿಂಗೊಡೆರ್ದಿ ಎಲ್ಲಂದಿ ಬರ್ಪಿನ ಆಟಿದ ಸಿಂಗೊಡೆದ ನಡುತ್ತ ಆಟಿದ 30 ದಿನಲ ನಮ್ಮ ತುಳುನಾಡು ಡೋರ್ಮೆ ಮಾತ್ರ ಪರ ರಾಜ್ಯ ಪರ ದೇಶುಲಿಡ್ಲ ಬಾರಿ ಗೌಜಿ ಗಮ್ಮತ್ತು ನಡತೊಂದುಲ್ಲ ಈ ಆಟಿದ ಕೂಟ ತಮ್ಮನ ವನಸು ಮಿನದನ ಐತಾರ ಪರ್ಬ ಪನ್ಪಿ ಬಗೆ ಬಗೆತ ಪುದರಡು ಒಂಜಿ ಪೆರ್ಮೆದ ಸಂಗತಿ ಪಂದ್ ಪನೊಂದು ಈ ತುಳುವೆರೆ ಮಿನದನ ಕಾಲಿ ಗರ್ದು ಬಿರ್ದು ಮಾತ್ರ ಅವಂದೇ ನನದ ನಮ್ಮ ಪೊಸ ಅಲ್ಮಗು ಪ್ರಕೃತಿದ ಗೇನ ಪುಟ್ಟವನ ಬೊಕ್ಕ ಕರಿಪೋಯಿ ನಮ್ಮ ಹಿರಿಯಕ್ಲಿನ ಆನಿದ ಕಷ್ಟುಡ್ಲ ಸುಖ ತೂವಂತಿ ಗುಣತ ಬಗಿಟ್ಲ ತಿಳುವಳಿಕೆ ಕೊರ್ಪಿನ ಒಂಜಿ ಕಜ್ಜ ಕೊಟ್ಟಿಯ ಆವಡು ಪಂದ್ ಉಮೇದು ದೀವೊಂದು ನಮ್ಮನೆ ಕುಡ್ಲದ ಕೈತಲ್ದ ನೀರ್ಮಾರ್ಗ ವಲಯದ ಬಂಟಿರ್ನ ಸಂಗುಡ್ಲ ಒಂಜಾತು ಉಮೇದಡು ಈ ಕೂಟ ನಡೆತನು ಪಂದು ಸುದ್ದಿ ಬತ್ತಡು ಮೂಲು ಬಾರಿ ಉಮೇದುಡು ಇಂಕುಲುದಾನೆ ಕಮ್ಮಿ ಪಂಪಿನ ರೀತಿಡು ಲೇಸು ನಡತನು ಪಂಡ ಹೆಚ್ಚ ಬಂದು ಹಿರಿಯರು ಜವಣಿರು ಜೋಕುಲು ಮಾತಿರಪ್ಪ ಉಲ್ಲಾಸುಡು ಪಾಲ್ಪಡಿ ಲೇಸದ ಮಿತ್ತ ಚಾವಡಿಡು ಸಂಘದ ದುಂಬುದ ಗುರುಕಾರೆ ರಾಯನ ಉಮೇದದ ಕೃಷಿಕೆ ಮಲ್ಲೂರ್ದ ಶ್ರೀಯುತ ಪ್ರಕಾಶ್ ಆಳ್ವಿರು ಆಟಿದ ಬಗಿಟು ಪಾತಿರ್ದು ನನ್ನದ ಜವಣಿರು ಆನಿದ ಕಾಲದ ಸಂಸ್ಕೃತಿ ಉನುಪು ತಿನುಪು ಜನಪದ ಕ್ರೀಡೆ ಒಂದೇನು ಮಾತ ತೆರಿಯೋಡಾಯ್ನ ಮಲ್ಲ ಅಗತ್ಯ ಉಂಡು ಪಂಪಿನ ಮಾಹಿತಿ ಕೊರಿಯರು ಮಲ್ಲವಿನ್ಯರಾದ ಪಾಲ್ಪಡಿನ ನೀರಳದ ಡಾಕ್ಟರ್ ಶರಣ್ ಕುಮಾರ್ ಶೆಟ್ರು ಭವಿಷ್ಯದಡೆ ಹೊಸ ಜವಣಿರ್ನ ನಡೆ ಪಂಪಿನ ವಿಷಯಡು ಪಾತಿರ್ದು ತಾದಿ ತತ್ತೊಂದು ಪುನಃ ಈನಿತ ಹೊಸ ಜವಣಿರು ನಮ್ಮ ನಿಜವಾಯಿನ ಸಂಸ್ಕೃತಿ ರೀತಿ ರಿವಾಜಲಿನ ಮದ ಪಂದೆ ಎಡ್ಡೆ ಬುದ್ಧಿನ ಬುಳೆಪ ಒಂದು ಸರಿತ ತಾದಿಡೆ ನಡತದು ತನ್ಕ್ಲಿನ ದುಂಬುದ ಭವಿಷ್ಯನು ಪೊರ್ಲು ಮಲ್ಪುನೆತ ಒಟ್ಟಿಗೆ ಆಕ್ಲಿನ ಮಿತ್ತು ಆಕ್ಲಿನ ಅಪ್ಪೆ ಅಮ್ಮೆರ ದೀತಿನ ವಿಶ್ವಾಸನು ಒರಿತದು ಅಪ್ಪೆ ಅಮ್ಮಗ ಬೊಕ್ಕ ಪುಟ್ಟದು ಬಲತಿ ಊರುಗೂ ಕೀರ್ತಿ ಕನಪಿ ಕೆಲಸ ಮಲ್ಪಡು ಪಂದು ಕಿಬಿ ಪಾತಿರ ಪಂಡೆರು ಪ್ರಸಿದ್ಧ ವಕೀಲರಾಯನ ಶೆಡ್ಡೆ ಪೊಸಲಕ್ಕೆದ ಶ್ರೀಯುತ ಉಮೇಶ್ ಶೆಟ್ರಿನ ಸಂಗ್ರಹದ ನಮ್ಮ ಹಿರಿಯರುಗಳ ಸೊಂತಿನ ಪರಸೊತ್ತಲಿನ ಪ್ರದರ್ಶನ ಲೇಸಗ ಪೊಸ ಗೆಲ್ಮೆನ ದಿಂಜಾಡ್ ಇಂಚಪ್ಪ ನಡತಿ ಕ್ರೀಡಾಕೂಟುಡು ಮಲ್ಲ ಸಾಧನೆ ಮಲ್ತಿನ ಅಕ್ಷತಾ ಶೆಟ್ಟಿ ಪಣಿಮಜಲು ಮೆರೆನು ಬೊಕ್ಕ ಪೊಂಜೋಲಿನ ಕೂಪೆನು ಚಾವಡಿದ ಬಿನ್ನಿರು ತಮ್ಮನ ಬಲ್ಮನ ಮಲ್ತದ ಪುಗಾರ್ದು ಕೊಂಡಾಡಿಯರು ಮಿತ್ತ ಚಾವಡಿದ ಲೀಸಿದ ಗುರ್ಕಾರೆ ರಾಯನ ಸತೀಶ್ ಶೆಟ್ರು ಪಡುಪಳ್ಳಿ ಮಲ್ಲ ಬಿನ್ನೆರು ಡಾಕ್ಟರ್ ಶರಣ್ ಕುಮಾರ್ ಶೆಟ್ರು ನೀರಳ ಗೌರವ ಗುರ್ಕಾರೆ ರಾಯನ ಪಡುಪಳ್ಳಿದ ಗೋಕುಲ್ದಾಸ್ ಶೆಟ್ರು ಮಾಜಿ ಗುರ್ಕಾರೆ ರಾಯನ ಕೊಂಬೆಲ್ದ ಶ್ರೀಯುತ ಪದ್ಮನಾಭ ಆಳ್ವೇರು ತಾಪಕ ಗುರ್ಕಾರೆ ರಾಯನ ಪಡುಮಜಲ್ದ ಗೋಪಾಲಕೃಷ್ಣ ಬಂಡಾರ್ಲು ಉಪ ಗುರ್ಕಾರೆ ರಾಯನ ಶ್ರೀಮತಿ ಮಲ್ಲಿಕಾ ರೈಕಲು ದುಂಬುದ ಗುರ್ಕಾರೆ ರಾಯನ ಶ್ರೀಯುತ ಪ್ರಕಾಶ್ ಆಳ್ವೇರು ಮಲ್ಲೂರು ಬೊಕ್ಕ ಮಹಿಳಾ ಸಂಚಾಲಕಿ ರಾಯನ ಶ್ರೀಮತಿ ವೀಣಾಜೆ ಮಕ್ಕಳು ಮಾತಿರ್ಲ ಇತ್ತೆರು ಸಂಘದ ಸದಸ್ಯರು ತಯಾರು ಮಲ್ತಿನ ಗುರುಕುಲ ಪಂಪಿನ ಹಾಸ್ಯ ಪ್ರಹಸನ ಬಾರಿ ಶೋಕುಡು ಬತ್ತಿನಕ್ಲಿನ ಮಾತ ತೆಲಿಪಾಡು ಪೂರ್ವಿ ಶೆಟ್ಟಿ ಮೇರು ಮಾತ್ರೆಗಳ ಸುಳ್ಮೆಸಂದಾಯರು ಜವಣೆ ವಕೀಲರು ಶ್ರೀ ಸೋಹನ್ ಆಳ್ವ ಮಲ್ಲೂರು ಮೇರು ಸಭೆ ಸುಧಾರ್ಥ ಕೊರಿಯರು ಸಂಘದನೆ ಸದಸ್ಯರು ಅಕ್ಲಕ್ಲೆ ಇಲ್ಲಡೆ ತಯಾರು ಮಲ್ತು ಕನತಿನ ಸುಮಾರು 10-25 ಬಗೆತ ಆಟಿದ ತಿನಸ್ಲಿನ ಮಾತಿರಪ್ಪ ಒಟ್ಟಿಗೆ ಉಂಡುದು ಒಂಜಿ ಅರ್ಥಪೂರ್ಣ ಲೇಸುಡು ಪಾಲ್ಪಡಿ ಖುಷಿಟ್ಟು ಮಾತಿರಪ್ಪ ಪೊರ್ಲುಡು ಅಗತ್ಯರು
ಧ್ವನಿ ಬೆಳಕು ಸಂಯೋಜಕರ ಒಕ್ಕೂಟ ರಿಜಿಸ್ಟರ್ಡ್ ಬಂಟ್ವಾಳ ತಾಲೂಕು ನೆತ್ತ ಎನ್ಮನೆ ಮಹಾಸಭೆ ಬೊಕ್ಕ ನೆತ್ತಿರ್ದಾನ ಶಿಬಿರ ಲಯನ್ಸ್ ಕ್ಲಬ್ ಬಿಸಿ ರೋಡು ಅಟ್ಟಣೆ ಆದಿತ್ತಂಡು. ಧ್ವನಿ ಬೆಳಕು ಸಂಯೋಜಕರ ಒಕ್ಕೂಟ ರಿಜಿಸ್ಟರ್ಡ್ ಬಂಟ್ವಾಳ ತಾಲೂಕು ನೆತ್ತ ಹೊಸ ಅಧ್ಯಕ್ಷರಾದ ಧನರಾಜ್ ಶೆಟ್ಟಿ ಮೇರ್ ಆಯ್ಕೆ ಆತಿರು. ಧ್ವನಿ ಬೆಳಕು ಸಂಯೋಜಕರ ಒಕ್ಕೂಟ ರಿಜಿಸ್ಟರ್ಡ್ ಬಂಟ್ವಾಳ ತಾಲೂಕು ನೆತ್ತ ಎನ್ಮನೆ ಮಹಾಸಭೆ ಬೊಕ್ಕ ನೆತ್ತಿರ್ದಾನ ಶಿಬಿರ ಇಂಚಿಪ್ಪ ಲಯನ್ಸ್ ಕ್ಲಬ್ ಬಿಸಿ ರೋಡು ನಡೆತುಂಡು. ಕೆಎಂಸಿ ಆಸ್ಪತ್ರೆ ಮಂಗಳೂರು ಮೊಕ್ಲೇನ ನಿರಲೆಡು ನೆತ್ತಿರ್ದಾನ ಶಿಬಿರ ನಡೆತುಂಡು. ಧ್ವನಿ ಬೆಳಕು ಸಂಯೋಜಕರ ಒಕ್ಕೂಟ ರಿಜಿಸ್ಟರ್ಡ್ ಬಂಟ್ವಾಳ ತಾಲೂಕು ನೆತ್ತ ಗುರ್ಕಾರ್ಯರಾದ ಧನರಾಜ್ ಶೆಟ್ಟಿ ಮೇರೆನ ಪೆರಪ ಅಜತಿರು. ಕಾರ್ಯಂತೆರಾದ ಸಂತೋಷ್ ಸುವರ್ಣ ಕುರಿಯಾಳ ಮೇರೆಲ್ಲ ಪೆರಪ ಅಜತಿರು. ನೂತನ ಕೋಶಾಧಿಕಾರಿಯಾದ ಪ್ರಶಾಂತ್ ಕುಂಡಡ್ಕ ಮೇರೆನು ನೇಮಕ ಮಲ್ತಿರು. ಕಾರ್ಯಕ್ರಮಟ್ಟು ಧನಂಜಯ ಶೆಟ್ಟಿ ಸೆರಪಾಡಿ ಮಾತಿರೆಲ್ಲ ಎತ್ಕೊಂಡಿರು. ಈ ಸಭೆಟ್ ಧ್ವನಿವರ್ಧಕ ಬೊಕ್ಕ ದೀಪಾಲಂಕಾರಗೂ ಮಾಲಕೀರ್ನ ಜಿಲ್ಲಾ ಸಂಘದ ಗುರ್ಕಾರ್ಯರು ರಾಜಶೇಖರ್ ಶೆಟ್ಟಿ ಕುಡ್ತಮಗಿರು. ಧ್ವನಿವರ್ಧಕ ಬೊಕ್ಕ ದೀಪಾಲಂಕಾರ ಮಾಲಕೀರ್ನ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಂಘದ ಕಾರ್ಯಂತೆರು ಬೆನೆಟ್ ಡಿ ಸಿಲ್ವಾ ಪಾಲ್ಪಡೆದಿತ್ತಿರು. ಲೋಹಿತ್ ಬ್ರಹ್ಮರ ಕೋಟ್ಲು ಸಭೆಟ್ಟು ಸುಲ್ಮೆ ಸಂದಾಯಿರು. ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಪದವು ಮುಗ್ರೋಡಿ ಅಂಜನೆ ದುರ್ಗಾಶಕ್ತಿ ಮಹಿಳಾ ಮಂಡಳಿ ಬೊಕ್ಕ ವಿಕ್ರಮ್ ಫ್ರೆಂಡ್ಸ್ ಪದವು ಮುಗ್ರೋಡಿದ ನೆಲೆಟ್ಟು ಆಟಿಡೊಂಜಿ ದಿನ ಅಟ್ಟಣೆ ಆದಿತ್ತದು. ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದ ಗುರ್ಕಾರ್ಯರು ಶ್ರೀ ಮನೋಜ್ ಕುಮಾರ್ ಲೇಸ್ತ ಗುರ್ಕಾರ್ಮೆ ವಹಿಸಿದ್ದರು. ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಪದವು ಮುಗ್ರೋಡಿ ಅಂಜನೆ ದುರ್ಗಾಶಕ್ತಿ ಮಹಿಳಾ ಮಂಡಳಿ ಬೊಕ್ಕ ವಿಕ್ರಮ್ ಫ್ರೆಂಡ್ಸ್ ಪದವು ಮುಗ್ರೋಡಿ ಮೊಕ್ಲಿನ ನೆಲೆಟ್ಟು ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಇಂಚಿಪ್ಪ ಮುಗುರುಡಿದ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರದ ವಟಾರಡು ಅಟ್ಟಣೆ ಆದಿತ್ತಂಡು. ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದ ಗುರ್ಕಾರ್ಯರು ಶ್ರೀಯುತ ಮನೋಜ್ ಕುಮಾರ್ ಗುರ್ಕಾರ್ಮೆದ ಮಣಿಟ್ಟಿದ್ದರು. ಮಲ್ಲಬಿನ್ನೆರ ಮಣಿಟ್ಟು ದೈವ ನರ್ತಕಿರು ಶ್ರೀಯುತ ಕಮಲಾಕ್ಷ ಬಂಗೇರ ಗಂಧಕಾಡು ಅಂಚನೆ ಮಾಜಿ ಮೇಯರ್ ಶ್ರೀಯುತ ಜಯಾನಂದ ಅಂಜನ್ ಕಾರ್ಪೊರೇಟರ್ ಶ್ರೀಮತಿ ಸಂಗೀತಾ ನಾಯಕ್ ದುರ್ಗಾಶಕ್ತಿ ಮಹಿಳಾ ಮಂಡಳಿದ ಗುರ್ಕಾರ್ತಿ ಶ್ರೀಮತಿ ಹರಿಣಾ ಹರೀಶ್ ಭಂಡಾರಿ ವಿಕ್ರಮ್ ಫ್ರೆಂಡ್ಸ್ದ ಗೌರವ ಗುರ್ಕಾರ್ಯರು ಶ್ರೀಯುತ ಮೋಹನ್ ಪೂಜಾರಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದ ಕಾರ್ಯಂತೆರು ದಿನೇಶ್ ಬಂಗೇರ ಬಿನ್ನೆರೆ ಮಣಿಟ್ಟಿದ್ದರು. ಡಾಕ್ಟರ್ ಪ್ರಿಯಾ ಹರೀಶ್ ಆಟಿದ ಮದಿಪಿ ಕೊರಿಯರು ನಮ್ಮ ಅಪ್ಪೆ ನಮ್ಮನು ಅರ್ಕದು ಪತ್ತೊಂದಿರು ನಮ್ಮ ಆರೇನು ಪುರ್ತು ನೂಕುದು ಸೀಕ ಸಂಕಡಲಿಗೆ ಸಾಧ್ಯ ಮನ್ಪನ ಈ ಸುದ್ದಿನು ನಮ್ಮಕ್ಕೆ ಏನೊಂದಿಲ್ಲ ಮುಖ ಏರಾಂಡಲ ಒಂಜಿ ವ್ಯಕ್ತಿ ಬತ್ತಂಡ ಆಯ್ನ ವ್ಯಕ್ತಿನ ಆ ವ್ಯಕ್ತಿತ್ವದ ಬಗ್ಗೆ ಪಾತಿರ್ನು ನಮ್ಮ ಪೀನೋಡ್ದು ಪಾತಿರ್ನು ಅಲ್ಲಿ ಆಯ್ ಬತ್ತೆ ಆಯ್ನ ತುಲಿ ಇತ್ತೆ ತೋಚಿ ನಮ್ಮ ಆನೆ ತೋಂದುಲ್ಲೆ ಅಲ್ಲಿ ಆಲ ಅಂಚಗೆ ಅಂದಿಯೇ ಎಂಕ ಚೋದ್ಯಾಂಡು ಅಂದಿಯೇ ದಾದಾತೆ ನಮ್ಮ ಕುಂದುವೇ ಸುದ್ದಿ ಪ್ರತಿಯೊರಿಯನ ಸುದ್ದಿ ಈ ಸುದ್ದಿ ಇಂಚಿತ್ತಿನ ಬುದ್ಧಿ ಹಿಡ್ದು ಮಾತ ನಮ್ಮ ಶುದ್ಧಿ ಆಪಿನಿ ಏಪ ಅಂಚಿನ ಕೆಸರು ಹಿಡ್ದು ಒಸರು ಕನಪಿನಿ ಏಪ ಅನ್ಪಂಡಾಗ ನಮ್ಮ ಮನಸ್ಸನ್ನು ನಮ್ಮ ಪರಿಶುದ್ಧವಾದ ದೇವಡು ನಮ್ಮ ಬಂದಾಗ ನಡಪುವನ ಇಜ್ಜಿ ನಮ್ಮ ಪೋನಗ ನಡಪುವನ ಇಜ್ಜಿ ನಮ್ಮ ಬಂದಾಗಲ ನಮ್ಮನ್ನು ದೆರ್ತೆ ಕೊಡ್ತೇರು ನಮ್ಮ ಪೋನಗಲ ನಮ್ಮನ್ನು ದೆರ್ತೆ ಪಾಡುವೇರು ಅಂಚಣ್ಣ ನಮಕ್ ಬಲ ಬನ್ಪಿನೇ ಇಜ್ಜಿ ನಮ್ಮ ಒಯ್ತ ಬಗ್ಗೆ ಅಹಂಕಾರ ಮನ್ಪುಡು ಅಂಚಣ್ಣ ನಮ್ಮ ಬನ್ಪಿನ ದಾದ ನಮ್ಮ ಬನ್ಪಿನ ನಮ್ಮ ಎಡ್ಡೆ ಮನಸ್ಸು ರಾಮೇಶ್ವರದ ನೀಲೇಶ್ವರದ ಅಂಕೋಲ ಗಡಿಮುಟ್ಟ ತುಳುನಾಡ್ದ ಗೌದವದ್ದು 52 ಗವ ಇತ್ತೆ ನಮ್ಮ ಕೊಂಚ ಅಂಗಾಯದಾತ ಮಲ್ಲ ವಿಸ್ತೀರ್ಣ ತುಳುನಾಡ್ದ ವಿಶೇಷ ಬಂಡು ಆಯ್ನಿಟ್ಟ ಹತ್ರ ನನ್ನಲ್ಲ ಆಟಿತ ತಿಂಗೊಲ್ದ ವಿಶೇಷತೆನ ಮಸ್ತ್ ಆರೋಪನಂಬತ್ತೇರು ನೆಕ್ ಮಾತ ಆರಾಧನದ ಪರಂಪರೆ ಇನಿತ ಆಟಿದ ವಿಶೇಷತೆ ನೀ ಆಟಿ ಪನ್ಪಿನಂಜಿನ ಶಬ್ದ ಅರ್ಥಲಿಲ್ಲ ತುಳುವೇರ್ನ ತುಳುತ್ತ ಪರಂಪರ ಇಂಜನಕ್ಕೆ ಅನ್ನಕ್ಕೆ ಬಾರಿ ಮೆತ್ತನದ ಜನಕುಲು ಮೆತ್ತನದ ಭೂಮಿಯಿಂದ ಪನಂಬತ್ತನಮ ಹಿರಿಯಾಕಲ ಕಾಲೋಡು ಏನನ್ನು ಪ್ರೀತಿಪೂರ್ವಕವಾದ ಲೆತ್ತದು ಎಂಕ್ ಇನಿ ಅತಿಥಿ ಪಟ್ಟವನ್ನು ಕೊಡ್ತೀರು ಅಕ್ಲಿಗೆ ಅಂದು ಸೊಲ್ಮೆನ್ ಸಂದೊಂದುಲ್ಲ ದಯಪಂಡ ಎನ್ನ ಪ್ರೀತಿನ ಏನನ್ನು ಒಂಜಿ ನೆನಪು ಮಾಡ್ತದೆ ಏನನ್ನು ಏಪ ವಾವೇ ಒಂಜಿ ಕಾರ್ಯಕ್ರಮ ಇತ್ತಂದಲ್ಲ ಅಕ್ಲು ಲೆಪ್ಪುನು ಫಸ್ಟ್ ಜಯಂತನ್ನೇ ಒಳ್ಳೆಂದು ಐಟ್ಲ ಎಂಕಲ ಗಣೇಶ ಅದಪ್ಪು ಮಾತ ಮುಪ್ಪದ ಜವನ ಇರಲಿರು ಒವ್ವೇ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಬಲ ಎಂದು ಅಂಚಾದ ಪುನಃ ಯಾನ್ ಇಂಚಿನ ಬಂಡಲ್ಲ ಯಾನ್ ಹೆಚ್ಚ ಅಕ್ಲ ಯಾನ್ ಪಾತ್ರೆ ಎಂದುಜ್ಜಿ ಅಂಚಾದ ಪುನಃ ಯಾನ್ ಅಕ್ಲೊಟ್ಟಿಗೆ ಏಪಲ ಉರ್ಲೆ ಈ ಪೊರ್ತುಡು ಸಾಧಕಿರೆಗ್ ತಮ್ಮನದ ಮರ್ಯಾದೆನು ಸಂದಾಯಿತ ಮಲ್ತೆರು. ಡಾಕ್ಟರ್ ಪ್ರಿಯಾ ಹರೀಶ್, ಕಮಲಾಕ್ಷ ಗಂಧಕಾಡು, ಲೀಲಾ ಮುಗ್ರೋಡಿ, ಹೇಮಾ ಮುಗ್ರೋಡಿ, ನಿರ್ಮಲಾ ಮುಗ್ರೋಡಿ, ಗೋಪಾಲ್ ದೇವಾಡಿಗ ಮುಗ್ರೋಡಿ, ನಾರಾಯಣ ಮೊಯ್ಲಿ ಮುಗ್ರೋಡಿ, ಭಜನ ಗುರುಕುಲು ಸತೀಶ್ ಪೂಂಜಾ, ಗೌರಿ ಪ್ರಸಾದ್, ಉದಯ್ ಜಾರ, ನಾಗೇಶ್ ಮೊಕ್ಲೆಗ್ ತಮ್ಮನದ ಮಾನದಿಗೆ ನಡೆತಂಡು. ಹರಿಣಾ ಹರೀಶ್ ಮಾತೆರೆಲ್ಲ ಎತ್ಕೊಂಡೆರು. ಹರುಷ ಸುಧಾಕರ್ ಶೆಟ್ಟಿ ಸಭೆನು ಸುಧಾರಿಕೆ ಮಲ್ತೆರು.
ಆಟಿದ ಬಗೆ ಬಗಿತ ತಿನ್ನಸ್ಲೇನು ಬಿನ್ನಿರ್ನ ಸೇರಿಗೇಡು ಅಂಚಿನ ಸಭಿಕೇರು ಸಬಿಯೇರು. ಎಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನಾನು ಎಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.